ಕಮೆಂಟ್ಸ್ ಸತ್ಯ ತಿಲ್ಕೆಲ್ಲ ಬರ್ಪುಂಡು ಕೋಪಲ ಬರ್ಪುಂಡು. ಸೊ ಒಂಜಿ ಇನ್ಸಿಡೆಂಟ್ ಪನ್ಪೇನ್ ಐಕ್ ದಾದ ಅನ್ಪೇರು ಗೊತ್ತುಂಡ ನಡು ರಾತ್ರಿಯಲ್ಲಿ ಅರಳಿದ ಪ್ರತಿಭೆ ದಾದ ಬಂದಾಗ ಯಾನು ಇಂಚ ಯಾನ್ ಪಂಡ ಒಂಜಿ 12:30 ಮುಟ್ಟ ಯಾನು ಜಾಗರಣೆ ನೊಪ್ಪುಂಡು ಹೊರದ 1 ಗಂಟೆ ಹಾಪುಂಡು ಶನಿವಾರ ಪೂರ 1 ಗಂಟೆ ಇಂಚ ಹಾಪುಂಡು ಅಂಚ ಮುರಣಿ ಯಾನು ಒಂತೆ ಬೇಗನೆ ಜೈದೆ ನಂದು ತುಲೆ ಯಾನಿತ್ತೆ ನಿಕ್ಲಿಗೊಂಜಿ ಪರ್ಫ್ಯೂಮ್ ಟೆಕ್ನಿಕ್ ಪಂದು ಕೊರೊಂದುಲ್ಲೆ ಈ ಒಂಜಿ ಟೆಕ್ನಿಕ್ ವೆರಿ ಪವರ್ಫುಲ್ ಆದುಪ್ಪುಂಡು ಬೊಕ್ಕ ಯಾನು ಇತ್ತೆಲ ಪನ್ಪೇನು ಒಂಜಿ ಪಾಸಿಟಿವ್ ಥಿಂಕ್ ಮಂತದೆ ಎಡ್ಡೆ ರಿಸಲ್ಟ್ ಬರ್ಪುಂಡು ಪಂಡದೆ ಯೂನಿವರ್ಸ್ದ ಮಿತ್ ಕಂಪ್ಲೀಟ್ ಅದು ಬಿಲೀವ್ ಮಂತದ ಮನ್ಪುಲೆ ಈ ಒಂಜಿ ತುಲೆ ಬಾರಿ ಶೋಕ ಆತುಂಡು ಕೊಡಕ್ಕೆನ ಅದು ಇಟ್ಟಿದ ಕಜಿಪು ಬಾರಿ ಶುಕ ಆಯ್ಲಕ್ಕ ಒಂತೆ ಕೊಡ್ತಾನ ಗುಂಡಕ್ಕ ಒಂಜಿ ದಾದನ ಒಂಜಿ ಬರ್ತದೆ ನಾಳು ಒಂದು ಗೊತ್ತಿಲ್ಲಗ ಬಾ ಯಾನೊಂಜಿ ಅರಬೈದಿತ್ತು ಜೋರು ಬೊಬ್ಬೆದಿತ್ತೇವ ಬೇಗ ಅಂಚದ ಬಿಜ್ಜು ಜೈದೆ ಬೇಗಲಕ್ಕೆ ಇವನಿಗೆ ಅರಬೈದಿಪ್ಪಿನ ಆಮೇಲೆ ಮುಕ್ಕುಲು ರಡ್ಡು ಜನ ಕುಂಭಕರ್ಣನ ಪುಜಿ ಜೈದಿರು ಮುಕ್ಕುಲೆಗ್ಲ ಎಚ್ಚರಿಕೆ ಹಾಪುಜಿ ಮುಕ್ಕು ನಾಳು ನಿಕ್ಲೆಗ್ ಆರಪುರ ವಾಲೆ ಬಟ್ಟಕ್ಕೆ ವಾಲೆ ಬಟ್ಟೆಗೆ ಪಾಪಕ್ಕೆಲ್ಲ ನಮ್ಗೆ ಕಮೆಂಟ್ಸ್ ಬಂದಿತ್ತೀವಿ ಅಣ್ಣೆ ಪಾಪ ಅದು ನಿಕ್ಲು ಮಾತ್ರ ಬಂದ್ಬಿನಿ ಅಣ್ಣೆ ಜೋರು ಇಲ್ಲ. ಹೇ ಗೈಸ್ ನಮಸ್ತೆ ಮಾತೆ ಇಂಚೆಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಸಂಡೇ ಸೊ ಸಂಡೇ ಸ್ಪೆಷಲ್ ಇನ್ನಿತ ದಾದ ಅಟಿಲ್ ಮಂತೊಂದುಲ್ಲೆ ಬಕ್ಕ ಇನಿ ಯಾನ್ ನಿಕ್ಲಿಗೆ ದಾದ ಮ್ಯಾನಿಫೆಸ್ಟೇಷನ್ ನಂಬರ್ ಕೊರ್ಪೆ ಬಕ್ಕ ಇನ್ನಿತ ಆಕ್ಟಿವಿಟೀಸ್ ಪೂರ ದಾದ ಪೂರ ಉಪ್ಪುನು ಪಂಡದು ನಿಕುಲು ಇನ್ನಿತ ಬ್ಲಾಗ್ ಬಿಡ್ತೂಲೆ. ಸೊ ಯಾನ್ ನೆತ್ತ ಅಡಿಗೆ ಮನ್ಪು ನೆತ್ತ ನಡುಟೆ ಯಾನ್ ನಿಕ್ಲಿಗೆ ಒಂಜಿ ಮ್ಯಾನಿಫೆಸ್ಟ್ ನಂಬರ್ಲ ಕೊರ್ಪೆನ ಒಂಜಿ 2 ನಂಬರ್ ಕೊರ್ಪೆ ಬಕ್ಕ ಯಾನ್ ಜಾಸ್ತಿ ಕೊರ್ಪುಜಾನು ದಯಪಂಡ ಎನ್ನ ಅಡಿಗೆಲ್ಲ ಮನ್ಪೇನು ಒಂಜಿ ದಿನ ಮಾತ್ರ ಫುಲ್ ಒಂದು ಪನ್ಪೇನು ವಾರಡು ಒಂಜಿ ದಿನ ಫುಲ್ ಒಂದು ಪನ್ಪೇನು ನಿಕ್ಲಿ ಫುಲ್ ಡೀಟೇಲ್ಸ್ ಪೂರ ಕೊರ್ಪೇನು ಬಕ್ಕ ನಿಕ್ಲ ಇಂಚಿನಾಂಡಲ ಕ್ವಶನ್ ಇತ್ತು ನಾಂಡ ಅವು ತುಲೆ ಡಿಸ್ಪ್ಲೇಡ್ ಎನ್ನ ಒಂದು ಇನ್ಸ್ಟಾಗ್ರಾಮ್ದ ID ಪಾಡ್ದು ತುಲೆ ಈ ID ಸರ್ಚ್ ಕೊಡ್ದು ಎಂಕ್ ಇನ್ಸ್ಟಾಗ್ರಾಮ್ ಬಲ್ಲೆ ನಿಕ್ಲ ಇಂಚಿನಲ್ಲ ಕ್ವಶನ್ ಇತ್ತು ನಾಂಡ ಇನ್ಸ್ಟಾಗ್ರಾಮ್ ಬರ್ತದ ಕೇನುಲಿ ಆ ಕ್ವಶನ್ದ ಆನ್ಸರ್ ನಾನು ವಿಡಿಯೋ ಮುಖಾಂತರ ಪನ್ಪೆ. ಸೊ ಬಾಕಿ ದಕ್ಲೆಗ್ಲ ಅವೇ ಒಂಜಿ ಏಂಜಲ್ ನಂಬರ್ಸ್ ಅತ್ತ ಇಂಚಿನಾಂಡಲ್ಲ ಡೀಟೇಲ್ಸ್ ಕೊಡಿತಿನಾಂಡ ನಿಕ್ಲ ಆ ಕ್ವಶನ್ ಡಿಪ್ಪುನು ಕೆಲ ದಕ್ಲ ಅವೇ ಕ್ವಶನ್ ಹಾಕಲ್ಲ ನಾನು ಅದುಪ್ಪುನು. ಸೊ ನಾವೇನು ವಿಡಿಯೋ ಮುಖಾಂತರ ಪಾಡ್ವೆ. ಸೊ ಪೂರೆಗ್ಲ ಅವು ಗೊತ್ತಾಪುಣತ ಐಕ್ಯಾನು ಅವೇನು ವಿಡಿಯೋ ಮುಖಾಂತರ ಪಾಡ್ವೆ ನಿಕ್ಲ ಕ್ವಶನ್ದ ಆನ್ಸರ್ಗ್. ಸೊ ಅಂಚ ಇನಿ ಕೋಡೆಯನ್ನು ಪಂಡ ಕುಲೊಂದೆ ಮಂತಿನತ ಕೋಡೆಯನ್ನು ಆ್ಯಕ್ಚುಲಿ ಚಿಕನ್ ಪುಳಿ ಮುಂಚಿ ಮಂತದ ಇತ್ತೆ ಇಲ್ಲಡು ಓಕೆ ಇಂಗೆ ಚಿಕನ್ ಇಂಕ್ ಇಷ್ಟ ಇಜ್ಜಿ ಅನ್ನಿಕಲ ಮಂತೆತ ಇಂಕ್ ಚಿಕನ್ ಇಷ್ಟ ಇಜ್ಜಿ ಇಂಕ್ ಒಂಜ ಮಟನ್ ಈಜಿನಾಂಡ ಸೀ ಫುಡ್ ವಾಡಲು ಒಂಜಿ ಪಂಡದು ಅಂಚ ಕೋಡೆ ಕುಲೊಂದೆ ಮಂತೆತ ಪಾತೆರ ಐತನೆ ಮ್ಯಾನಿಫೆಸ್ಟೋದನೆ ಬಗ್ಗೆ ಬಕ್ಕ ನಂಗೆ ಯೂಟ್ಯೂಬ್ ಜರ್ನಿದ ಬಗ್ಗೆ ಪಂಡೆ ಕೋಡೆ ಡೀಟೇಲ್ಸ್ ಕೊರಿಯೆ. ಸೊ ಇನಿ ನಾನು ಮೆರಡ ಒಂಜಿ 80 ರೂಪಾಯಿಯನ್ನು ಒಂಜಿ ಕಜಿತ್ ಮಂತೊಂದುಲ್ಲೆ ಪ್ರಾನ್ಸ್ ಅಂಚ. ಸೊ ಇನಿ ಒಂಜಿ 80 ದಾದ ಮನ್ಪುನು ಗಸಿ ಮನ್ಪುನ ಇಂಚಿನ ರಸ ಮನ್ಪುನ ಇಂಚ ಪಂಡದು ಜೋಕುಳಕ್ಕೆ ನೋಡು ದಯಪಂಡ ಜೋಕುಲ ಟೇಸ್ಟ್ಗೆ ತಕ್ಕ ಪನ್ಪುಡ ಪುಣ್ಯಾನು ಅಂಚ. ಯಾನು ಇತ್ತೆ ಎಂಕ್ ಇಷ್ಟ ಪಂಡ ಒಂದೆತ್ತ ಪ್ರಾನ್ಸ್ದ ಚಿಲ್ಲಿ ಮನ್ಪುಗ ಪಂಡದು ಒಂಥರ ಸ್ಪೈಸಿ ಅದು ಪುನಕ ಚಿಲ್ಲಿ ಮಂತು ನಾಡ ಮಧ್ಯಾಹ್ನಗೆ ಹಾಪುಂಡು ರಸ ಮಂತು ನಾಡ ಅಂತ ಕತ್ತಲೆಲ್ಲ ಹಾಪುಂಡು ತಿಪ್ಪೆನಾಗ ತೂಕ ಎಂದಾದ ಮನ್ಪ ಪಂಡದು ಓಕೆ ನಾನು ಸ್ಟಾರ್ಟ್ ಮನ್ಪೇನು ಉಪ್ಪು ಒಂಜಿ ಆಲ್ರೆಡಿ ಆತನೆ ಅನ್ನ ಕೋಡೆ ನಂಗೆ ಚಿಕನ್ದ ಪುಳಿ ಮಿಂಚಿದ ತುಲಿ ಮುನ್ನೊಂದು ಕಜಿಪಂತೆ ಅಂಚ ಆಯ್ ಮಲ್ಲಾಯ ಬನ್ನೋದಿಲ್ಲ ಏನಿ ಮೀನ ಬಣ್ಣದ ಎಟ್ಟಿಯಾಗ ತಿಂಪೆ ಗದಣ. ಸೊ ಒಂತೆ ಕೋಡೆದ ಒರಿ ದಿನ ಕಜಿಪುಲು ಉಂಡು ಬೆಚ್ಚವಂತೆ ಕಾಂಡೆ ಅಂಚ ಕುಂಟಲ್ದು ದಾಂಡು ನುಪ್ಪುಲಾಂಡು ನನ್ನ ಒಂಜಿ ಕಜಿಪು ಒಂಜಿ ಸಾಮಾನು ಜಪ್ಪು ಅಂದು ಬಕ್ಕ ಇಂಕ ಇಡೀ ಇಲ್ಲದ ಕ್ಲೀನಿಂಗ್ ಪ್ರೋಪು ಸಂಡೇ ನಾನು ದೀಪಿನಿ ಪೂರ ಟಾಯ್ಲೆಟ್ ಬಾತ್ರೂಮ್ ದೆಪ್ಪುನ ಪೂರ ಏನ ಕ್ಲೀನಿಂಗ್ದ ಪೂರ ಬಿರ್ಕ್ ಬಜಾರ್ ಪೂರ ಸಂಡೇಗೆ ತಿಪ್ಪೆ ಪೆಂಡಿಂಗ್ ಅಂಚ. ಸೊ ಐತ ಮಿಡ್ಲ್ ಡೇ ಅನ್ನ ನಿಕ್ಲಿಗೆ ಮ್ಯಾನಿಫೆಸ್ಟ್ ನಂಬರ್ಲ ಕೊರ್ಪೇನು ಓಕೆ ನಾನು ಸ್ಟಾರ್ಟ್ ಮಾಡ್ತದ ತುಲಿ ಮಲಮಲ್ಲುಂಡು ಎಟ್ಟಿ ತುಲಿ ಮತ್ತೆ ಸೋನು ಅಡಕೆ ಸೋನು ಎಂಚಿನಾವ್ ನೆತ್ತ ರಸ ಎಂಚಿನಾವು ರಸ ಅನ್ಕೋಯ್ ಪಂಡದು ನಾನು ಒಂಜಿ ಮುಟ್ಟದೆ ಪೆರ ಇಂಬೇನೆ ಬರ್ಪೆ ಅಂಚ ಇಂಬೆಲ್ಲ ಯಾನ್ ಒಂಜಿ ರಪರಪ ಒಂಜಿ ಕ್ಲೀನ್ ಮನ್ಪುವ ಐದಕ್ಕ ಬಕ್ಕೊಂಜಿ ಅಡಿಗೆ ಒಂಜಿ ಅನ್ನ ಅಡಿಗೆ ಮನ್ಪೆರೆ ಸ್ಟಾರ್ಟ್ ಮನ್ಪುಲಿ ಮಮ್ಮಿ ಯಾನ್ ಮನ್ಪೆನ್ ಪಂಡಿ ಎನ್ನ ಇಂಬಿ ಪಿಟ್ಟೆ ತುಲ ಆಯ ಮಂತೊಂದುಲ್ಲೆ ಎಟ್ಟಿ ಮುಟ್ಟದಿರ್ತದೆ ಅಂಚ ಈರು ಅಡಿಗೆ ಮನ್ಪುಲೆ ಮಂಡಿ ಅಂಚ ಯಾನೊಂಜಿ ಏನೊಂಜಿ ಅಡಿಗೆ ಒಂಜಿ ಸ್ಟಾರ್ಟ್ ಹಾಕ್ಮಿತ್ತೆ ರಸನೇ ಮನ್ಪುಡು ಒಂದು ಎಟ್ಟಿದ ರಸ ಅಪ್ಪ ಒಂಜಿ ಕತ್ತಲೆ ಉಂಟ ಬರ್ಪುಣಕ
ಅಂಚ ಸೊ ಪಾತೆರೆ ನಿತ್ತಿಲ ಕಾಣೆ ನಿಕ್ಕಳಂತೆ ಒಂದು ಕತೆಲಂತೆ ಪಾತೆರೆ ಖುಷಿ ಹಬ್ಬನ ಪಾತೆರೆ ಎಂಜಿನ ಗೊತ್ತುನ ಒಂಜಿ ಕೆಲದಾಗ ಕಮೆಂಟ್ಸ್ ತುನಗ ಸತ್ಯ ತಿಲ್ಕೆಲ್ಲ ಬರ್ಪುಂಡು ಅವರ ಕೋಪಲ ಬರ್ಪುಂಡು ಸೊ ಒಂಜಿ ಇನ್ಸಿಡೆಂಟ್ ಪನ್ಪ್ಯಾನ್ ಐಕ್ ದಾದ ಅನ್ಪೇರು ಗೊತ್ತುನ ನಡು ರಾತ್ರಿಯಲ್ಲಿ ಅರಳಿದ ಪ್ರತಿಭೆ ದಾದ ಬನ್ನಾಗ ಯಾನು ಇಂಚ ಯಾನ್ ಬಣ್ಣ ಒಂಜಿ 12:30 ಮುಟ್ಟ ಯಾನು ಜಾಗರಣೆ ನೊಪ್ಪುಂಡು ವರರ 1 ಗಂಟೆ ಹಾಪುಂಡು ಶನಿವಾರ ಪುರ 1 ಗಂಟೆ ಇಂಚ ಹಾಪುಂಡು ಅಂಚ ಮುರಣಿ ಯಾನು ಒಂತೆ ಬೇಗನೆ ಜೈದೆ ನಂದು ಪತ್ರಡಗನಾಗ ಜೈದೇನು ಅಂಚ 1 ಗಂಟೆದ ಕೊಡ್ತುಗೆ ಎಚ್ಚರಿಕೆ ಇಂಟರ್ವೆಲ್ ಅಪ್ಪಗೆ ಯಾನು ಪಣ ಎಂಕೊಂಜಿ ಕ್ಯೂರಿಯಾಸಿಟಿ ಪುಣ ಕಮೆಂಟ್ಸ್ ಬೈದು ನಾನು ತೂಪುನು ಗೊತ್ತಾನ ಸೊ ಎಂಕ್ಲೆ ನೋಟಿಫಿಕೇಶನ್ ಪೂರ ಮಿತ್ತುಡು ಪುಣ ತಾ ಮೊಬೈಲ್ ಮಿತ್ತುಡು ರೆಡ್ ಕಲರ್ ಉಪ್ಪುಂಡು ಸೊ ಅಂಚ ರೆಡ್ ಕಲರ್ ಇಪ್ಪನು ಮಿತ್ತುಡು ಅಂಚ ನೋಟಿಫಿಕೇಶನ್ ದಾದಪ್ಪ ಕಮೆಂಟ್ಸ್ ಬೈದು ನಾನು ತೂಯರು ಪೋಯೆ ತೂನಾಗ ಒಂದು ಅವು ಐಡಿ ನೇಮ್ ಹೇಮ ಅಂದುಂಡು ಹೇಮ ಪಂಡ ಎನ್ನ ಕಸಿನ್ ಹೇಮತ್ ಇದೇರ ಒಂಜಿ ಅವೆಪ್ಪುದಾಡು ಹೇಮ ಪಣ್ಣದು ಐತ ಐಡಿದ ಒಂದಿಟ್ಟು ಡೀಪಿಡ್ ಕೃಷ್ಣನ ಫೋಟೋ ಉಂಡು ತುಲೆ ವಾವ ಟೈಪ್ದ ಒಂದು ಪೆಟ್ಟುಗಮ್ಮಿಲು ಉಳ್ಳೇರು ಪಣ್ಣದು ಸೊ ಅವನ ಒಂಜಿ ಕಮೆಂಟ್ಸ್ ರಟ್ಟು ಕಮೆಂಟ್ಸ್ ಇತ್ತನು ಅವನ ಹೋಗು ಗೊತ್ತುನ ರಟ್ಟು ಕಮೆಂಟ್ಸ್ಲ ಎನ್ನಲ್ಲ ನಿರ್ನಲ್ಲ ಎಂಕಲನ್ನೇ ಕಣ ನಡಿದಿನ ವಿಡಿಯೋ ಒಂಜಿ ಮುಕ್ಕಾಲ್ ದಕ್ಕದಿನ ಒಂಜಿ ಕಮೆಂಟ್ಸ್ ಒಂಜಿ ಇಂಚಿನ ನಾನು ಬಡವ ನಾನು ಅವೊಂಜಿ ಒಂದಕ್ಕೆ ಯಾನು ಪಂಡ ಯಾನು ಮೇರು ಬಕ್ಕ ಎನ್ನ 2 ಜೋಕುಲೆ ತೂಪ ಪನ್ಪುನ ಆ ಒಂಜಿ ವಿಡಿಯೋಗು ಬಕ್ಕದು ಮುಕ್ಕಲ್ಲ ಅಂತದ್ದು ತೆಲ್ತೊಂದು ನೀವು ಬಡವರಾದ್ರೆ ನೀವು ಎಂಚಿನ ಒಂಜಿ ಪಂಡಲು ನೀವು ಇದಾದ್ರೆ ನಮಗೆ ಏಕೆ ತೋರಿಸ್ಬೇಕು ಪಂಡದು ಎಂಕ್ ಆ್ಯಕ್ಟಿಂಗ್ ಮಾಡೋದು ಕಮೆಂಟ್ಸ್ ಒಯ್ದೀನಿ ಎಂಕ್ ಶಾರ್ಟ್ಸ್ ಆ್ಯಕ್ಟಿಂಗ್ ಮಾಡೋದು ನಿಕ್ಲಿಗೆ ಆ ಒಂದು ಮೋನ ಆ್ಯಕ್ಟ್ ಮದ್ದಲಾಗವನು ಅಂಚ ನೀವು ಬಡವರಾದ್ರೆ ಆದ್ರೆ ನಮ್ಗೆ ಯಾಕೆ ತೋರಿಸ್ತೀರಿ ಅನ್ನೋದು ಈ ಕಮೆಂಟ್ಸ್ ಒಂಜಿ ಮೇಟು ಲಾಫಿಂಗ್ ಸಿಂಬಲ್ ಅಲ್ಲ ಮತ್ತೊಂದು ಮೇಟು ಒಂದು ಆಂಗ್ರಿ ಸಿಂಬಲ್ ಅಂಚ ಯಾನೈತರ ಎಂಟು ಮಂದಿ ತಿಳ್ಕೊಂಡು ಯಾನ್ ಅಪ್ಪಗ ಆನ್ ದ ಸ್ಪಾಟ್ ಯಾಕಂಡೆ ನೋಡ್ಲಿಕ್ಕೆ ಆದ್ರೆ ನೋಡು ಮಾರೈತಿ ಇಲ್ಲದಿದ್ದರೆ ಸ್ಕಿಪ್ ಮಾಡಿ ಹೋಗು ನಾವೇನು ಬಂದು ಕರೆದಿದ್ದೀವಿ ನಿಮ್ಗೆ ಯಾರ ಸಿಟ್ಟು ಬನ್ನಿ ನಮ್ಮ ವಿಡಿಯೋ ನೋಡಿ ಅಂತ ಹೇಳಿ ಕರೆದಿದ್ದೇವೆ ಇಲ್ಲಲ್ಲ ಅದು ಐಟ ಕವಾಂಡ ಅಲ್ಲಿಗೆ ಪ್ರಣಯ ನೆಡ್ತೇನೆ ಐಟಗ ಎನ್ನಲ್ಲ ಮೆರ್ನಲ್ಲ ಒಂಜಿ ಅವೊಂಜಿ ಒಂದೊಂದು ಉತ್ತರ ಕರ್ನಾಟಕದ ಒಂಜಿ ಡೈಲಾಗು ಎಂಚಿನ ಗೊತ್ತಲ್ಲ ಐಟ್ ನಾ ಮದ್ಮೇಡ್ ತುಂಬ DJ ಹಾಕದ ಲೆಪ್ಪರ ಪಂಡದು ಅವೊಂಜಿ ಒಂದೊಂದು ಕನ್ನಡದ ಒಂಜಿ ಕಾಮಿಡಿದ ಒಂಜಿ ಫನ್ನಿ ಒಂಜಿ ಶಾರ್ಟ್ಸ್ ಮಾಡ್ತೇನೆ ಅವು ಹೈಯೆಸ್ಟ್ ಜನಕ್ಕೆ ರೆಕಮೆಂಡೇಶನ್ ಕೊಂದುಂಡಿತ್ತೆ ಮಸ್ತ್ ಜನ ಕಮೆಂಟ್ಸ್ ಬರೋದು ಕೆಟ್ಟನೆ ಕಮೆಂಟ್ಸ್ ಒಲ್ಲ ಮನ್ಪಿ ನಾನು ಹಾಗಾದ್ರೆ ನೀವು ಅಷ್ಟು ಕಷ್ಟದಲ್ಲಿ ಮದುವೆ ಯಾಕೆ ಆದದ್ದು ಎಂಚಿನ ಪುರ ಮುಕ್ಕಲು ಭಯಂಕರ ಮುಕ್ಕಾಲು ಇತ್ತು ನಾನು ಒಂದೆಟ್ಟು ಮಸ್ತ್ ಇತ್ತನು ಇನ್ನು ಪುರ ನೆರ್ತಲ ಮುಕ್ಕಲ್ಲ ಪುರ ಇತ್ತನು ಆಯ್ಕೆ ಏನ್ ಮಾಡ್ದೆ ನೀನು ಯಾಕೆ ಮಾರಿದ್ದೆ ಎಲ್ಲ ಗಂಡ ಹೆಂಡತಿದ್ದು ವಿಡಿಯೋಗೆ ಬಂದು ಕಮೆಂಟ್ಸ್ ಕೊಡ್ತಿ ನಿನ್ನದೆಂತ ಪ್ರಾಬ್ಲಮ್ ಎಂತ ನಿಮಗೆ ಅದು ಸಹ ಈ ನಡುರಾತ್ರಿಯಲ್ಲಿ ಬಂದದ ಮತ್ತೆ ನಿನ್ನ ದೇವರಿದು ಕೃಷ್ಣ ಭಗವಾನಿದು ಇದು DP ಆಗಿದೆ ಮೊದಲು ಅದನ್ನು ತೆಗಿ ಹೊಟ್ಟೆ ಕಿಚ್ಚಿ ಇರ್ಬೇಕು ಆದ್ರೆ ಈ ರೀತಿ ಇರಬಾರ್ದು ಪ್ರತಿಯೊಂದು ಗಂಡ ಹೆಂಡತಿದ್ದು ವಿಡಿಯೋಗೆ ಬಂದು ಕಮೆಂಟ್ಸ್ ಕೊಡ್ತಿದ್ಯಲ್ಲ ಏನು ನಿನ್ನ ಪ್ರಾಬ್ಲಮ್ ಏನೊಂದು ಬಕ್ಕ ಒಂಜಿ ಕಮೆಂಟ್ಸ್ ನಾಳೆ ಡಿಲೀಟ್ ಮಾಡ್ತದಲ್ಲ ಅಲ್ಲಿ ರಿಪ್ಲೈ ಕೊಡ್ತೈತೆ ಏನು ಬಕ್ಕ ಏನು ಮನಸ್ಸಿಗೆ ಇನ್ನೆ ಹೋಗ ಕೆಲದಕ್ಕೂ ಎಂದಿನ ಗೊತ್ತುನ ಕೆಲದಕ್ಕೂ ಒಂಜಿ ಪ್ರಾಬ್ಲಮ್ ಪಂಡ ಕಂಡನ್ನೇ ಬಡಿದಿನಕ್ಕಲು ಒಂಜಿ ಎಡ್ಡೆಡು ತುರಿಯರಪ್ಪ ಜಗ್ಲಿ ದೇಪಣ್ಣ ಅಕ್ಕಲ ದಾದಾನಲ್ ಒಂಜಿ ಅಕ್ಕನ ರಿಲೇಶನ್ಶಿಪ್ ದಾದಾನಲ್ ಒಂಜಿ ಪ್ರಾಬ್ಲಮ್ ಇತ್ತು ನಂಡ ಅಂಚೆ ಪುರ ಒಪ್ಕೊಂಡು ಗೊತ್ತಾಂಡ ಅಂಚೆ ನಿನ್ನೇನು ಅವಳು ಮೂರು ನಡುರಾತ್ರಿಗೆ ಬತ್ತದು ಉನ್ನೊಂದು ಕೊಡಾಂಡ ಕಮೆಂಟ್ಸ್ ಕೊಡಾಂಡ ಇಂಚಿನ ಪುರ ಐಡ್ದಾಗ ನನ್ನ ಪ್ರೊಫೈಲ್ ಚೆಕ್ ಮಾಡ್ತಾರೆ ಪೋಯನು ಪ್ರೊಫೈಲ್ ಚೆಕ್ ಮಾಡ್ತಾರೆ ಪೋನಾಗ ಅವೇ ಕೃಷ್ಣನ DP ಉಂಡು ಒಂಜಿ ವಿಡಿಯೋ ಪಡ್ದಲ್ಲ ಆ ಒಂಜಿ ವಿಡಿಯೋಗು ಒವ್ವ ಒಂಜಿ ಪೊಟ್ಟು ವಿಡಿಯೋ ಪಡ್ದಲ್ಲ ಆ ಒಂಜಿ ವಿಡಿಯೋ ಪಾಪ 2 ಪೊಣ್ಣುಲ್ ಬರ್ತದ ನೆರ್ಪಿನ ಉಂಡಲ್ಲಿಗೆ ನೀವೇನ್ರಿ ನಮ್ಮ ಎಲ್ಲ ವಿಡಿಯೋಗೆ ಬಂದು ಈ ರೀತಿ ನೆಗೆಟಿವ್ ಕಮೆಂಟ್ ಕೊಡ್ತೀರಾ ಪಣ್ಣದು ಬಕ್ಕಯಾನು ಆಡಿಗೆ ಒಂದು ಆನ್ಸರ್ ಕೊಡ್ತಿತ್ತೆ ಬಕ್ಕಯಾನ್ ಬಕ್ಕ ಅವೇನು ಹೈಡ್ ಯೂಸರ್ ಫ್ರಮ್ ದಿಸ್ ಚಾನಲ್ ಪಂಡದು ರಿಮೂವ್ ಅಂತೆ ನಾನು ಹಾಕಲು ತೂಂಡಲ್ಲ ಕ್ಲಿಕ್ ಕಮೆಂಟ್ಸ್ ಮಾಡ್ರೆ ಹಾಕುಜಿ ಅಂಚೆ ನೆನ್ನು ಕೆಲದ ಕ್ಲಿಕ್ ದಾದ ಗೊತ್ತು ನಾ ಕಣನೆ ಬಿಡಿದಿನ ತೂಯರ ಹಾಕುಜಿ ಎಡ್ಡೆಡ್ ತೂಯರ ಎಂಕುಲ್ದಾನೆ ಒಂದು ವೆಲ್ಗರ್ ಮಂತದ ನಾವು ಕಾಮಿಡಿ ಮಲ್ತೀನಿ ಎಂಕಲೈಟ್ ಪ್ರತಿ ಸಲ ನೀವು ತೂಲೆ ಶಾರ್ಟ್ಸ್ ಎಂಕಲ ಕಣನೆ ಬಿಡಿದಿನ ಆ ಕೈ ಬತ್ತು ನೇ ಬಾರಿ ಬಂಕೊಂಡು ಮುರನೆ ಅವ್ರನಾಗಿ ಕಾರಣಿ ಬಾರಿ ಬತ್ತು ನಾನು ಕೈ ಬತ್ತು ಹೋಯ್ದು ಬೀಚ್ ಪುರ ಐಕುಲೋನಿ ಕಮೆಂಟ್ಸ್ ಬರ್ತದಿತ್ತು ನೆಂಕ್
ಅಂಚಿನ ಪುರ ಪೆಟ್ಟು ಆಮೇಲೆ ಪಂಡ ತೂಯರ ಆವಂದಿನ ಅವು ಏಪ ನೆಗೆಟಿವ್ ಕಮೆಂಟ್ಸ್ ಮುಕ್ಕಲ್ದಕ್ಕದ ನೀ ತೆಲ್ತದ ಪಾಡಿರತ್ತ ಅವು ಪೂರ ತೂಯರ ಆವಂದಿನ ನಿಜವಾದ ಉಂಡತ ಎಡ್ಡೆ ಸಂಸ್ಕಾರಡು ಬರ್ತಿನ ಪುಲು ನಿಜವಾದ ಅಪ್ರಿಷಿಯೇಟ್ ಮಾಡ್ಕೊಡ್ತಾರೆ ಪಂಡ ಎಂಕುಲು ಟಚ್ ಬಿಡು ಈತ ವರ್ಷ ಉಂಟಲ್ಲ ಎಂಕುಲು ಎಡ್ಡೆಡುಲ್ಲತ್ತ ಪಂಡದು ಕಣ್ಣನಿ ಬಿಡದಿ ಅವಳ ಎಂಕುಲು ಒಂಜಿ ಒವೇ ಒಂಜಿ ಶಾರ್ಟ್ಸ್ ಎಂಕುಲ ವಲ್ಗಾರಿಟಿ ಇಜ್ಜಿ ಕಾಲಿನಿ ಕೈ ಪತ್ತೊಂದು ಕೋಪಿನಿ ಗೊತ್ತಾಂಡ ಎಂಕುಲಂದಾಲ ಬೊಡ್ಚಾಂದಿನ ಡ್ರೆಸ್ ಪಾಡ್ದು ಅದು ನನ್ನ ಬೊಡ್ಚಾಂದಿನ ಆಕ್ಷನ್ ಮಾಡ್ತಿದ್ದಿ ಕಾಲಿನಿ ಕೈ ಪತ್ತೊಂದು ಕೋಪಿನ ಅಂಚಿನಲ್ಲ ಒಂಜಿ ಮಕ್ಕಳಿಗೆ ವಿಡಿಯೋ ಕ್ಲಿಯರ್ ಹಾಕುಜಿ ಪಡ್ನಂಗ ಮಕ್ಕಳು ನಿಜವಾದ ಅತೃಪ್ತ ಆತ್ಮ ಬಕ್ಕದಾದ ಗೊತ್ತ ಮಕ್ಕಳು ಸ್ಯಾಡಿಸ್ಟ್ ಪರ್ಸನ್ ದೇಪಣ್ಣ ಅಕ್ಕನ ಪರ್ಸನಲ್ ಲೈಫ್ ಉಂಡಂಗ ಅಕ್ಕಳು ಕಣ್ಣನಿ ಬಿಡದೆ ಎಡ್ಡೆ ಇಜ್ಜೆ ಅರ್ಥ ಆಯ್ತು ಗೊತ್ತಾಗ ಸೊ ಯಾನಂಚ ಯಾನ್ ಬಕ್ಕ ಐಕುಬ್ರ ಆನ್ ದ ಸ್ಪಾಟ್ ಅಂಡತ ರಿಪ್ಲೈ ಮಾಡ್ಬೇನು ಬಕ್ಕ ದೆತ್ತು ದಕ್ಕದ ಬಿಡ್ಬೇನು ಅಂಚಿನ ಪುರ ಮರಲಿ ಇರಲಿ ಹೆಂಗ್ ಕೊರರು ಉಂಡದ ಸತ್ಯ ತಿಳ್ಕೆಲ್ಲ ಬರ್ಕೊಂಡು ಇಂಚಿನ ಪುರ ಪೆಟ್ಟುಗ ಮೇಲೆ ಕಮೆಂಟ್ಸ್ ಉಂಡು ಯಾ ನಾವೇನು ಪೂರ ಪಂಡ ಬಣ್ಣ ನಿಕ್ಲ ಮಂಡೆ ಕೆರತಂತಲ್ಲ ಇಂಚಿನ ಮಕ್ಕಳಿಗೆ ಇಂಚಲ ಬರ್ಕೊಂಡು ಅವನು ಒಂದೇ ಸಲ ಮಕ್ಕರ್ಲ ಒಂದೇ ಕೋಪಲ ಬರ್ಕೊಂಡು ಅಂಚ ಪಕ್ಕದಾದ ಗೊತ್ತಿಲ್ಲ ನಮ್ಮ ಪೂರ ಇಡಲ್ಲ ಲಡಾಯ ಮಂತೊಂದು ಕುಲ್ಲರ ಅಪ್ಪಜಿ ಒಂದು ಸೋಷಿಯಲ್ ಮೀಡಿಯಾ ಪನ್ನಿ ಮಕ್ಕ ಕೆಲವು ಎಡ್ಡೆ ಕಮೆಂಟ್ಸ್ ಎಲ್ಲ ಬರ್ತನು ಕೆಲವು ಇಂಚಿನ ಪೆಟ್ಟು ಕಮ್ಮಿಲ್ಲ ಬರ್ಪ ತುಯ್ಯರ ಆವದಿನ ಪುರ ಬರ್ತದ ಆಗ ಒಂಥರ ಅಪ್ಪಜಿ ಅಂಚ ಆನ್ ದ ಸ್ಪಾಟ್ ಮಂತದೆ ಎಂಗ್ಳು ರಿಪ್ಲೈ ಮಂತದೆ ಯಾನ್ ಬಕ್ಕ ಅವು ಕಮೆಂಟ್ಸ್ ದೀಪು ಜನ ದೇ ಗೊತ್ತನ ಬಕ್ಕ ಬಾಕಿ ದಕ್ಲಿಲ್ಲ ನಮ್ಮ ಒಂಜಿ ಅನುಮಂತ್ ಕೊರ್ಲಕ ಹಾಪುನು ಅದಕ್ಕೋಸ್ಕರ ಟಕ್ ಅಂದ ರಿಪ್ಲೈ ಮನ್ಪುನು ಅಕ್ಲೆ ಅರ್ಧ ಗಂಟೆ ತುಯ್ಯರ ದೀಪೆ ಕಾಲಾವಕಾಶ ಪೂಲೆ ಎಂದು ಗೊತ್ತಾನ ಅಕ್ಲ ಪಾಡ್ದಿನಿಕ್ ರಿಪ್ಲೈ ಇದಾದ ಅರ್ಧ ಗಂಟೆ ದೀಪೆ ಬಕ್ಕ ಟಕ್ ಅಂದ ಡಿಲೀಟ್ ಮನ್ಪೆ ಅಂಚ ಬೇಗಿತ್ತೆ ಅವು ನನ್ನ ಮಮ್ಮಿಯನ್ನ ಇಟ್ಟು ಎಟ್ಟಿನ್ಗೊಳ್ದು ಮೇರ್ ಮೂಲ ಕತೆ ಬಾತಿರೋದು ಇರೋದು ಹೆಂಚಿನ ಶೆಕೆ ಭಯಂಕರ ಶೆಕೆ ಉಂಟು ಕಾಮಿಡಿ ಸೀನ್ ಪನ್ಪೇನು ಒಳ್ಳೆದಾದ ಗೊತ್ತು ನಾವು ಭಯಂಕರ ಶೆಕೆ ಅವ್ದಿತ್ತು ನೀವು ಪಂಡ ಇತ್ತೆ ಕಂಡಬಿಟ್ಟ ಶೆಕೆ ಆಯ್ತಾ ಇತ್ತೆ ನೆಟ್ ಐಟು ನೆಟ್ಟು ಪೂರ ಪಾಡೋದಿಲ್ಲ ಜೋಕುಲಿಗೆ ಆಯ್ನಾತು ತೀರ್ನಾತು ನೀರು ಕೊರುಡು ಈ ಟೈಮ್ ಪಂಡ ಭಯಂಕರ ಶೆಕೆ ಉಂಡು ಅಂಚೆ ಯಾನ್ ಬಕ್ಕೊಂಡದ್ದು ಇಂಕ್ ಯಾನ್ ಜಿಪ್ಪುನ ಸೈಡ್ ಎಂಕ್ ಫ್ಯಾನದ ಗಾಳಿ ಕೂರ್ತಿಜ್ಜಾನೆ ಅಂಚೆ ಪಿಲ್ಲು ಬರ್ತೊಂದು ಮಾಡ್ರೆ ಹಾಲ್ಗೆ ಬತ್ತೆ ಜಪ್ಪೆ ಯಾನ್ ಬಕ್ಕ ಅಡಿಕೆ ಬೆಡ್ಶೀಟ್ ಪೂರ ಪಾಡ್ದೆ ಕಾಲು ಹೆಂಚೆನೆ ಚೇತನ ಬಣ್ಣದ ಓರ್ತಿಯೇ ಇನ್ನೆಲ್ಲ ಇನ್ನೇ ಹಂಚಿದರು ಇದೆ ಅಕ್ಕಲು ರಜನ ಸೋನುಲ ಮೇರ್ಲ ಹಂಚಿದರು ಇದ್ದಾರೆ ಅಂಕ ಪಂಡ ಇದು ಶೆಕೆ ತಡೆ ತೀರೊಂದಿದ್ದಾಳೆ ಅಂಚೆ ಅನ್ಬಕ್ಕ ಹಾಲ್ಗೆ ಬರ್ತದೆ ಹಾಲ್ಗೆ ಬರ್ತದೆ ಪಂಡ ನಮ್ಮ ಅವೇ ಬರ್ತಿಲ್ಲ ನೆಗೆಟಿವ್ ಥಿಂಗ್ ಬಂದು ಜಪ್ಪರಲ್ಲಿ ನೆನಪಿನಾಯ್ತು ಕಟ್ಟೆ ಕಾಳಿಲ್ಲ ಬರ್ತೇನೆ ಶೋ ಕೊಡು ಜಪ್ಪಾನು ಅದಕ್ಕ ಒಂತೆ ಕೊಡ್ತಾನಗೊಂಡಕ್ಕ ಒಂದು ದಾದನ ಒಂದು ಬರ್ತದೆ ನಾಳು ಒಂದು ಗೊತ್ತಿಲ್ಲಗ ಬಾ ಯಾನು ಯಾರ ಬೈದಿತ್ತು ಜೋರು ಬೊಬ್ಬೆದಿತ್ತೇವೋ ಬೇಗ ಅಂಚದ ಬಿಜ್ಜು ಜೈದೆ ಬೇಗಲಕ್ಕೆ ಇವನಿಗೆ ನರ ಬೈದಿಪ್ಪಿನ ಆಮೇಲೆ ಮುಕ್ಕಲು ರಡ್ಡು ಜನ ಕುಂಭಕರ್ಣನ ಜೈದಿರು ಮುಕ್ಕಲೆಗ್ಲ ಎಚ್ಚರಿಕೆ ಹಾಪುಜಿ ಎಂಕು ನಾಳು ಊಂದು ಗೊತ್ತಿಲ್ಲಕ್ಕ ಯಾನು ಬಕ್ಕ ಆರ ಬೈದಿ ಒಂದು ಯಾನು ಮೂಲೆ ರನ್ನಿಂಗ್ ನಾನು ಬರ್ತೋದು ಅಂಚಿಲ್ಬೋದು ನಿಕ್ಲೆ ಮೆಂತದೆ ನಂದು ಮಕ್ಕಳೇನು ಮೆಂತದ್ದು ಜಾರು ಪೋದು ಅಂಚಿಲಿಗೆ ಪೋದು ಜೆತ್ತೇನೆ ಐಡಕ್ಕೂ ಕೂಡ ಫ್ಯಾನ್ ಆನ್ ಉಂಟು ಕೂಡ ಮೆಲ್ಲ ಬರ್ತೇವೆ ಈ ಕಲ್ಲೊಳಗೆ ಮೆಲ್ಲ ಬರ್ತದೆ ಒಂದು ಫ್ಯಾನ್ ಕೂಡ ದಿದ್ದು ಬರ್ತೇನೆ ಅಂಚ ಕೋಡೆದಾದ ಒಂಥರ ನಾನು ಪಣ್ಣ ನಮ್ಮದಾದ ಗೊತ್ತನ ಪಣ್ಣ ಎಣ್ಣೆನ್ನದು ಜೈತೀನಿ ಮಿಟ್ಟು ಮಿಟ್ಟು ದಾಲ ಬರ್ತನ ಅಂಚೆ ಪುರ ಎನ್ನದು ಜೈತಿ ನಮ್ಮ ಹೆಂಚಿನ ತಿಂಪ ಯಾನ ಅವೇ ಪಂಪೆತ ನಮ್ಮ ಹೆಂಚಿನ ಮಂಡಿಗೆ ಕನಪುತ್ತಲ್ಲ ಅವು ಬರ್ಪುಣೆ ನಮ್ಮ ಮೈಂಡ್ ಐಕ್ ಏಪಲ ಪಾಸಿಟಿವ್ ಅದೇ ಥಿಂಕ್ ಮಾಡ್ಬೋದು ಎನ್ನ ಮಂಡಿ ನವ್ವೆ ದಾದಾನಲ್ಲ ಇತ್ತೇಶ ಎನ್ನ ಜಿಪ್ಪುನಾಗ ದಾದಾನಲ್ಲ ಮೀನು ಬರ್ಪು ನಾವು ಒತ್ತೆ ಕೊಡ್ತಾನಗಿಂಚ ನಾಡು ಊಂದು ಪತ್ತಿಲಕ್ಕ ಬಿಡ್ಚು ಅರಬೈದಿದ್ದು ಯಾನಿನ್ನು ಮಕ್ಕಳು ವಾನನ್ನೇದು ಕನಗೋರ ನಿದ್ರೆ ಬೈದಿನ ನಿನ್ನೆ ಕನಸು ಬೈದಿನ ಎಂಜಿ ನಮ್ಗೆ ಗೊತ್ತುಜ್ಜಿ ಬಕ್ಕೊಂಜಿ ಅನ್ ಪಂತೆ ಅವೊಂಜಿ ಎನ್ನೊಂಜಿ ಹಾರರ್ ಸ್ಟೋರಿ ಅವಂಡ ರಿಯಲ್ ಲೈಫ್ ಆತಿನೆನ್ನ ಇಮೆನ ಬಾಲಿಡ್ ಅವೊಂಜಿ ಏರ್ ಪುರ ತೂತು ಜರ್ತೂಲೆ ಅವು ಎಂಕ್ಲ ದುಂಬುದ ಫ್ಲಾಟೆಡ್ ಉಪ್ಪುನಗದ ಸ್ಟೋರಿ ಅವು ಮಾತ್ರ ದಾದ ಗೊತ್ತುನ ಅವು ಅನ್ನ ಎಲ್ಲಿ ಒಂಜಿ ಪ್ರಾಯಡ್ ಅಲ್ಲ ತೀರ್ಪೋತಿನಾಗೆ ಪಂಡ ಅಲ್ಲ ಮದ್ಮೇದು ಅಲ್ಲ ಬಂಜಿನಲ್ಲ ಅದಿತ್ತಲ್ಗೆ ಅವಾಗ ಎಂಕುಲ ದುಂಬುದಗಿ ರೆಂಟದೆಲ್ಲ ಅಡಿತೀನಿ ಅಪ್ಪಗೆ ಅವನು ಈತು 7 ತಿಂಗಳು ದನದಾದನ ಬಂಜಿನ ಆ ಟೈಮ್ ಎಂಕ ಅವು ಒಂದು ಎಕ್ಸ್ಪೀರಿಯನ್ಸ್ ಆಗ್ತೀನಿ ಪಂಡ ಬಂಜಿನಕ್ಲಿಗೆ ಶೆಕೆ ಜಾಸ್ತಿ ಅಕ್ಕ ಅಂಚ ಪಂಡ ಜಲ್ಕು ನಿಂತು ಟ್ಯಾರೆಸ್ಗೆ ಜಪ್ಪರ ಫೋನ್ ಕೊಂಚ ಆತಿನ ಇನ್ಸಿಡೆಂಟ್ ಯಾನೊಂಜಿ ಹಾಂಟೆಡ್ ಸ್ಟೋರಿ ಪಡ್ದು ಕುಳಿ ಅವು ಏನ ರಿಯಲ್ ಲೈಫ್ ಆತಿನ ನಾಡು ಊಂದು ಪತ್ತದು ದೇವರೇ ಅವು ಏನ ಐದು ಕಂಪ್ಲೀಟ್ ಸ್ಟೋರಿ ಪಂತ ಕುಳಿ ಅವಣ್ಣ ಎಲ್ಲ ರಿಯಲ್ ಲೈಫ್ ಆಗಿನ ಕೋಡೆ ಪಂಡ ನಮ್ಮ ಒಂದು ಭ್ರಮೆ ಅನ್ಸುನಕ ನಮ್ಮ ಒಂಜಿ ಭ್ರಮೆ ಅಂಚಿನ ಬರ್ತನದಾದನ ಇಂಚಿನ ಬರ್ತಿನ ಭ್ರಮೆ ಇಟ್ಟು ಜಿಪ್ಪದ ಅವಾಗ ನಮಗೆ ಅಂಚೆನೆ ಹಾಕುನು ಅಂಚಿನ ಅವಸ್ಥೆ ಕೋಡೆದ ಅವು ಏರ್ಪುರ ತುತ್ತಿದರ ಹಾಂಟೆಡ್ ಸ್ಟೋರಿ ಕುಳಿ ಎಲ್ಲ ರಿಯಲ್ ಲೈಫ್ ಆತಿನ ಅವು ಎಲ್ಲ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಅಣ್ಣ ಬಟ್ಟೆ ಶೆಕೆ ಉಂಟು ನಮ್ಮ ಪೆರೆದು ಕೊರಬ ಇದನ್ನ ಡ್ಯಾಡಿ
ಆರು ಬಾಕಿ ಬಾರ್ದು ಫುಲ್ಲು ಕಂಪೆನಿದಾಗೆಲ್ಲ ಪಾತ್ರೆ ಕತ್ತೆ ಬರ್ತೇವೆ ಆರು ಬಂಪಿನಿ ಯಾನ್ ಮೀನು ಅರೆಗಿನಿ ಬೇಲೆ ಬಣ್ಣದ ಆದ ಮರದು ಒಂಜಿ ದಿನ ಐತರ ಅವೆಲ್ಲ ಮನ್ಪಂದು ಕೂಲ ಬಗ್ಗೆ ಎಂಕುಲೆಲ್ಲ ಒಂದು ರೆಸ್ಟ್ ಬಣ್ಣದ ಕೊಡ್ಚೆ ಎಂಕುಲೆ ಮನ್ಪಡು ಅಲ್ಲ ರೂಲ್ಸ್ ಉಂಟಾ ಅರಡಂತ ಪೆರೆ ಅರ್ಧದಂತ ಉಂಟು ಫ್ರಿಜ್ ಆದ ಗೊತ್ತುನ ಇರಗೆ ಯಾನ್ ಮಾತ್ರ ತೋಜು ಡ್ಯಾಡಿ ತೋಜ್ಜರ ಅದು ಪೆರೆ ಆಯ್ತು ಆರೇನು ಬೇರೆ ಬಿನಿ ಅಲ್ಲಕ್ಕೆ ಅದೆಲ್ಲ ಲೆಪ್ಪರೇನಿ ಇತ್ತೆ ನಿನ್ನಡನಿ ಪೆರೆ ಪೆರಾರು ಮೂಲ ಎಂಕಲೆಲ್ಲ ಅದ ಗೊತ್ತುನ ಪೆರೆ ಕಾಂಪಿಟೇಷನ್ ಯಾನ್ ಮುಕ್ಕಲು ಏರ್ಲೆಜಿರಿ ಯಾನೆ ಕುತ್ತಕೊಲು ಅಂತ ಇರುಪೇನೆ ಅಂಚಿನ ಅವಸ್ಥೆ ಐತಾರದ ದಿನ ಇನಿ ಎಂಕಲು ಓಡಿರ್ಲ ಪೋಪುಜಿ ಇಲ್ಲಡಿಲ್ಲ ಪೋಯಿನ ಹೊರಡು ಪೋತದ ಅಂಚ ಎನ್ನ ಯಜಮಾನ ಕುಲ್ಲೀರು ಪೆರೆ ಮೇರೆ ನಿಕ್ಲಿಗೆ ಆರು ಪುರ ವಾಲೆ ಪಟಾಕಿ ವಾಲೆ ಬಟ್ಟೆಗೆ ಪಾಪ ಕೆಲದವ್ರು ಕಮೆಂಟ್ಸ್ ಬಂದಿತ್ತೀರಿ ಅಣ್ಣೆ ಪಾಪ ಅಂದ ನಿಕ್ಲು ಮಾತ್ರ ಬಂದ್ಬಿನಿ ಅಣ್ಣೆ ಜೋರು ಲೇದು ಆ ರೀತಿ ನೆರ್ಪೇರು ಕುಡರ ಮೆಲ್ಲ ಅರೆ ಗೊತ್ತಿ ಜನಿಲ್ಲ ಕೊಂಡಿ ಆರು ನೆರ್ನ ಕೊಂಡಿ ನಿಕ್ಲಿಗೆ ತೂಪ ತುಲ ಏತೆ ಇಂಕ ನೆರ್ಪೇರು ಬಂದದ್ದು ಇಚ್ಚಿನ ಅವಸ್ಥೆ ಅಜೀವನ ಅರೆ ಮುರಡಿ ಆಮೇಲೆ ಕೈ ಪತ್ತೆರ ಬಂತೀನಿ ದೇವರೇ ಇಚ್ಚಿನ ರುಚಿ ಬಡ್ಚಿ ಆಮೇಲೆ ಬೇರೆ ಇಂಟಿಟ್ಟು ಅವಲ ಕೈ ಅವೇನೇ ಅಲ್ಲಿಗೂ ಯಾನ್ ಪಂಡತ ಪೂಜಿ 2 year ಪೂಜಿ ಪಂಡದು ಅಂಚ ಮಾರೆ ಅಪಗಣೆ ಬಾಕಿ ತಕ್ಕಲು ಕೂಡ ಇಂಚಿನ ಮನ್ಪೇರು ಅಪಗ ಮುಕ್ಕಲು ದಾದ ಪಂಡ ಮೇಲೆ ಇಡೀ ದಿನ ಕಪಿಲ್ ಶರ್ಮಾ ಶೋನು ತುಪ್ಪಿ ಹಿಂಗಿದ ಫ್ರೆಂಡ್ಸ್ ಈತೆ ನಿಕ್ಲು ಓವೇ ಒಂಜಿ ಮ್ಯಾನಿಫೆಸ್ಟೋದ ಮನ್ಪೊರತ ಅವೇನು ಕಂಪ್ಲೀಟ್ ಆದ ಬಿಲೀವ್ ಇದು ಮನ್ಪುಲೆ ಕೆಲದಕ್ಲಿಗೆ ರಿಸಲ್ಟ್ 21 days ತಿಕ್ಕೊಂಡಿಜ್ಜಿಗೆ ಕೆಲದಕ್ಲಿಗೆ ಆಲ್ರೆಡಿ ಒಂಜಿ 15 days ಬೈದಿನ್ಗೆ ಅಂಚೆ ಪುರ ಮಸ್ತ್ ಜನತ ಅಂಚೆ ಉಂಡು ಗಾಯಪಣೆ ಫಸ್ಟೇ ಬಂತೀನಿ ನಿಕ್ಲು ಅವು ಉಣ್ಣತ ಬರೆನ ಗುಣತ ಅವು ಇಮ್ಯಾಜಿನ್ ಮಂತ್ ಬರಲಿ ನಿಕ್ಲೆ ತಿಕ್ಕಿಲಕ ನಿಕ್ಲೆಗೆ ಆಯ್ಲಕ ಅಂಚ ಬಕ ಬರೆಪನ ಹಿಡಿದು ಫಸ್ಟೇ ನಿಕ್ಲು ಒಂಜಿ ಗ್ರಾಟಿಟ್ಯೂಡ್ ಮನ್ಪ್ಲೆ ಬರೆನಗನೆ ಪನ್ನೆ ಥ್ಯಾಂಕ್ ಯು ಯೂನಿವರ್ಸ್ ಫಾರ್ ಎವ್ರಿಥಿಂಗ್ ಬಕ ಒವೇ ಒಂಜಿ ನಿಕ್ಲೆಗೆ ಒಂಜಿ ವಸ್ತು ತಿಕ್ಕನಲ್ಲ ನಿಕ್ಲೆಗೆ ಹ್ಯಾಪಿನೆಸ್ ಯೂನಿವರ್ಸ್ಗೆ ಒಂಜಿ ಗ್ರಾಟಿಟ್ಯೂಡ್ ಮನ್ಕರೆ ಮರಪೋಜಿ ಥ್ಯಾಂಕ್ ಯೂನಿವರ್ಸ್ ಫಾರ್ ಎವ್ರಿಥಿಂಗ್ ಕನ್ನಡ ಒಡ್ಲಪ್ಪನಲ್ಲಿ ಯೂನಿವರ್ಸ್ ಧನ್ಯವಾದಗಳು ನನಗೆಲ್ಲ ಒಂದು ನಾನು ಎಣಿಸಿದ ವಸ್ತು ಸಿಕ್ಕಿದ್ದಕ್ಕೆ ನಿಮಗೆ ನಾನು ಧನ್ಯವಾದ ಅರ್ಪಿಸ್ತೇನೆ ಅಂಚ ಕನ್ನಡ ಒಡ್ಲಪ್ಪನಲ್ಲಿ ಹೋಗಂಡ ಸೊ ಪ್ರತಿ ಒಂದು ನಿಕ್ಲೆಗೆ ಹ್ಯಾಪಿನೆಸ್ ತಿಕ್ಕನಾಗಲ್ಲ ಒಂದು ಗ್ರಾಟಿಟ್ಯೂಡ್ ಮನ್ಪರೆ ಮದಪೋಚಿ ಅಪ್ಪಗ ನಿಕ್ಲೆಗೆ ಆಯ್ನಕ್ಕೆ ಬೇಗ ನಿಕ್ಲೆಗೆ ರಿಸಲ್ಟ್ ಎಲ್ಲ ತಿಕ್ಕೊಂಡು ಗೊತ್ತಂಡ ಪಕ್ಕ ಒಂಜಿ ಒವೇ ಒಂಜಿ ಅಫರ್ಮೇಷನ್ ಬರನಾಗಲ್ಲ ಅವೇನು ನಿಕ್ಲು ರಿಯಾಲಿಟಿ ಕಂತು ಬರಲಿ ನಿಕ್ಲೆ ಕೈಕು ತಿಕ್ಕಿಲಕ ಆಯ್ಲಕ ಅಂಚೆ ಬರಲಿ ಬಕ್ಕ ಪಾಸಿಟಿವ್ ರಿಸಲ್ಟ್ ಮಂತ್ ರಿಸಲ್ಟ್ ಬರೋಡಣ ನಿಕ್ಲು ಅವೇನು ಇಮ್ಯಾಜಿನ್ ಮಂತ್ ಬರೋಡು ನಿಕ್ಲಿಗೆ ಆಯ್ಲಕ ಬತ್ತಿಲಕ ತಿಕ್ಕಿಲಕ ಅಪ್ಪಗ ನಿಕ್ಲಿಗೆ ಸ್ಪೀಡ್ ಆದ ರಿಸಲ್ಟ್ ಬರ್ಪುನು ಕೆಲದಕ್ಲೆ 15 days ರಿಸಲ್ಟ್ ತಿಕ್ಕುದಿನ್ಗೆ ಅಂಚಾಕಲು ಬೇತೆ ಅಫರ್ಮೇಷನ್ ಬರೆಯಲಿ ಅಂತ ಕೇಳಿರು ಇನ್ಸ್ಟಾಗ್ರಾಮ್ಡು ಬರೆಯಲಿ ನಿಕ್ಲಿಗೆ ನಾನು ಬೇತೆ ಕಂಟಿನ್ಯೂ ಮನ್ಪುಲಿ ಅಂತ ನಾವು ಮ್ಯಾನಿಫೆಸ್ಟೇಷನ್ ನಂಬರ್ ಕೊಡ್ತೇವೆ ಕಂಟಿನ್ಯೂ ಮನ್ಪುಲಿ ಅಂಚ ಬಕ್ಕೊಂಜಿ ನಿಕ್ಲ ಲೈಫ್ಡು ಸಕ್ಸಸ್ ಬರೋಡ ಅಣ್ಣ ನಿಕ್ಲು 2190 ಇನ್ನೇನು ಬ್ಲೂ ಇಂಕ್ಡ್ ಲೆಫ್ಟ್ ಹ್ಯಾಂಡ್ ಬರಲಿ 2190 ಈ ನಂಬರ್ ನಿಕ್ಲಿಗೆ ಲೈಫ್ ಸಕ್ಸಸ್ ಬರ್ಕೊಂಡು ಒಬೇ ಒಂಜಿ ಒಂದು ಲೈಫ್ ಬಿಸ್ನೆಸ್ ಆವಡು ಆತ ನನ್ನ ನೇಮ್ ಫೇಮು ಓಲ್ ಐತು ನಾನು 2190 ಬರಲಿ ಲೆಫ್ಟ್ ಹ್ಯಾಂಡ್ ಅಂಚ ನಿಕ್ಲೆಗ ಬಕ್ಕೊಂಜಿ ವಿಷಯ ಗೊತ್ತನ ದಾದ ಗೊತ್ತನ ನಮ್ಮೊಂಜಿ ಪಿಕ್ಚರ್ ಆಕ್ಟರ್ ಶಾರುಖ್ ಖಾನ್ ಉರ್ಲೇತ ಆಯನ ಕಾರದ ನಂಬರ್ 0555 ಪಂಡದು ಪಂಡ ಯಾನ್ ಮುರಣಿ ಪಂತೇನೆ ಸೆಲೆಬ್ರಿಟಿ ನಮ್ಮದ ಏಂಜಲ್ ನಂಬರ್ಸ್ ಮ್ಯಾನಿಫೆಸ್ಟ್ ಯೂನಿವರ್ಸ್ದ ಲಾ ಆಫ್ ಅಟ್ರಾಕ್ಷನ್ ನೆತ್ತ ಬಗ್ಗೆ ಪೂರ ಬಿಲೀವ್ ಮನ್ಪೀರು ಆಯನ ಪ್ರತಿ ಒಂಜಿ ಆಯ್ ಪೂರ ಖರೀದಿ ಮನ್ಪಿ ಕಾರ್ ಆಯ್ತು ಪ್ರತಿ ಒಂಜಿ ಕಾರದ ನಂಬರ್ಲ 0555 ಆದಪ್ಪುನು ಏಂಜಲ್ ನಂಬರ್ ಆದಪ್ಪುನು ಸೊ ಅವು ಅಡ್ವೆಂಚರ್ ಚೇಂಜಸ್ ಐತ ಮೀನಿಂಗ್ ಗೊತ್ತನ ಸೊ ಆಯೆ ಏಪಲ ಆಯ್ನ ಆತು ಪ್ರಯಾಣಲ ಇತ್ತೆಲ್ಲ ಹಿಟ್ ಫಿಲ್ಮ್ ಕೊರೊಂದುಲೆತ ಆಯ್ನ ಪ್ರತಿ ಒಂಜಿ ಫಿಲ್ಮ್ಲ ಹಿಟ್ಟೆ ಆಪುನು ಅಡ್ವೆಂಚರ್ಸ್
ಐತ ಅರ್ಥ 555 ಬೊಕ್ಕ ಚೇಂಜ್ ಕನಪುಂಡು ಅಂಚಿನ ಒಂಜಿ ನಂಬರ್ ಗೊತ್ತನ. ಸೊ ಪ್ರತಿ ಒಂಜಿ ಆಯ್ನ ಒಂದೇತ ಕಾರ್ದ ನಂಬರ್ 555 ಅದಪ್ಪುಂಡು. ಸೊ ಎನ್ನ ಒಂಜಿ ಕುಡಂಜಿ ಚಾನಲ್ದ ಪುದರ್ಲಂಚಿನಿ ಸಾಯಿ ಭಕ್ತಿ 777 ಉಂಡು. 7 ಪಂಡ ಸಕ್ಸಸ್ ನಂಬರ್, ಲಕ್ ನಂಬರ್ ಪಂಡದು. ಹೆಚ್ಚಿನಕುಲು ಇಂಜಲ್ ನಂಬರ್ 111 ದಿಪ್ಪೇರು ಬೊಕ್ಕ ಒಂದು 4111 ಅಂಚೆ ದಿಪ್ಪೇರು ಅಂಚೆ ಪುರ. ಸೊ 111 ಪಂಡಾಗ ನ್ಯೂ ಬಿಗಿನಿಂಗ್, ಯು ಆರ್ ಆನ್ ದ ರೈಟ್ ಪಾತ್ ಅಂಚ 111 ನಂಬರ್. ಸೊ ಯಾನು 777 ಅಂದ ದೀತೆನ್ನ ಕುಡಂಜಿ ಐಡಿದ ನೇಮ್ ಒಂದು ನಂಬರ್ ಏಂಜಲ್ ನಂಬರ್. 777 ಪಂಡ ಲಕ್ ಸಕ್ಸಸ್ ಪಂಡದ ಅರ್ಥ. 888 ಪಂಡ ಪ್ರಾಸ್ಪೆರಿಟಿ ಅಬಂಡೆನ್ಸ್ ಅರ್ಥ. ಸೊ ಒಂಜೊಂಜಿ ನಂಬರ್ ಏಂಜಲ್ ನಂಬರ್ಸ್ಗೂ ಒಂಜೊಂಜಿ ಅರ್ಥ ಉಂಡು. ಸೊ ನಿಕುಲು ಒವ್ವಾಂಡಲ ಒಂಜಿ ನಿಕ್ಲೆಗ್ ಫೋನ್ ನಂಬರ್ ದೆತ್ತೊನ್ನಗಲ್ಲ, ನಿಕುಲು ಏಂಜಲ್ ನಂಬರ್ಸ್ ದೆತ್ತೊನ್ನೆ ನಿಕ್ಲೆಗ್ ಓ ಫ್ಯೂಚರ್ಡ್ ಬೋರ್ಡ್ ಹೊಸತ್ ನಂಬರ್ಸ್ ದೆತ್ತೊನ್ನಂಡಲ ನಿಕುಲು ಏಂಜಲ್ ನಂಬರ್ಸ್ ದೆತ್ತೊನ್ನೆ. ಸೊ ಆ ನಂಬರ್ಲ ನಿಕ್ಲೆಗ್ ರಿಲೇಟೆಡ್ ಆದ ನಿಕ್ಲ ಕ್ಯಾರಿಯರ್ದ ಬಗ್ಗೆ, ನಿಕ್ಲೆಗ್ ಮನಿತ ಬಗ್ಗೆ, ಐತ ಬಗ್ಗೆ ಪೂರ ನಿಕ್ಲೆಗ್ ಒಂಜಿ ಲಕ್ಕು ಕೊರ್ಪುನು. ಬೊಕ್ಕ ಒಂದು ಎಂಚಿನಪ್ಪ ಮೊಬೈಲ್ದ ಒಂದು ಉಂಡತ ವಾಲ್ಪೇಪರ್ ಐಟ್ ಸನ್ಫ್ಲವರ್ ಉಂಡತ ಅವು ಪಾಡ್ನ ಸಕ್ಸಸ್ ಒಂದು ಉಪ್ಪುಂಡು. ಸೊ ಏರಿಗೆ ಪೂರ ಸಕ್ಸಸ್ ಆವಡು ಲೈಫ್ಡು ಅಪ್ಪಲು ಪೂರ ಸನ್ಫ್ಲವರ್ದ ಒಂದಿನ ವಾಲ್ಪೇಪರ್ ಪಾಡಲಿ ಮೊಬೈಲ್ಡು. ಇತ್ತೆ ಆಂಡೆ ಒಂಜಿ ಟೊಮೆಟೊ ಬೊಕ್ಕ ಒಂಜಿ ನೀರುಳ್ಳಿ ಕಟ್ ಮಂತದಾಂಡು ಇತ್ತೆಂಜಿ ನಾನೊಂಜಿ ಮಿಕ್ಸಿಡ್ ಒಂದುಲ್ಲಾಂಡ ಅರೆಪುಲ ಗ್ರೈಂಡ್ ಆಂಡು ಆಯ್ ಎನ್ನ ಮಗೆ ಒಂಜಿ ಎಟ್ಟಿಲ ತುಳಿ ಕ್ಲೀನ್ ಮಂತದ್ದು ಕೊರಿ ಇತ್ತೆಂಜಿ ರಪ್ಪ ಒಂಜಿ ಕಜಿಕ್ ಮನ್ಪೆ ಬೊಕ್ಕ ಒಂಜಿ ನಿಕ್ಲೆಗ್ ಕೂಡ ಒಂಜಿ ನಂಬರ್ ಕೊಪ್ಪೆ ಐಡ್ದ ಕೆಡೆಗೆ ಎಂಡು ಮನ್ಪೆ ದೇಪಂಡ ಎನ್ನ ಕೂಡ ಇನ್ನಿ ಈ ತುದ್ದ ಪೋಂಡ ನಿಕ್ಲೆಗ್ಲ ಒಂದು ಆಂಡ ಪಾಪ ಪನ್ಪೇರು ನೀರು ಲಾಂಗ್ ವೀಡಿಯೋನಿ ಪಾಡ್ಲೆ ಮೇಡಮ್ ಖುಷಿ ಆಪುಂಡು ಕ್ಲಿಯರ್ ಅಂದು ಪನ್ಪೇರು ಆತ ಪನ್ಪುಣ ನಿಮ್ಮಲ್ಲ ಆಂಡಲ ಎಂಕೆ ಒಂಜಿ ಅಪ್ಲೋಡ್ ಮನ್ಪೇರು ಮಸ್ತ್ ಟೈಮ್ ತೆಪ್ಪುನು ಗೊತ್ತಾಂಡ ಎಂಕ ಮಸ್ತ್ ಪಾತೆರ್ ಎಂಕ್ಲ ಇಷ್ಟನಿ ಇಕ್ಲೆಗ್ಲ ಗೊತ್ತು ಎನ್ನ ಬೊಕ್ಕ ನೆಟೇನೆ ಬೇಗರ್ ನಕ್ಲೆಗ್ ಉಂಡತ ಮಸ್ತ್ ಪಾತೆರ್ನಿಗೆ ಎಂಗ ನೆಟೇನೆ ಬೇಗರ್ ನಿಕ್ಲು ತೂವೊಂದು ಪಾರು ನೆಟೇನೆ ಇಂತೆ ಒರೆಸೊಂದು ಉಪ್ಪೇನು ಮಸ್ತ್ ಪಾತೆರ್ನಿಗೆ ನೆಟೆ ಬೇಗರ್ ನಕ್ಲಿಗೆ ಅಂಚ ಅವೇ ನಿತ್ಯ ಒಂಜಿ ನಾನೊಂಜಿ ರಪರಪ್ಪ ಒಂಜಿ ಕಸಿ ಕೊಂಡ್ಪೇನು. ಬಕ್ಕೊಂಜಿ ಒಂದು ಕ್ಲೀನಿಂಗ್ ಮನ್ಪೇರು ಲೈಟ್ ಪುರ ಭಯಂಕರ ಸೆಕೆ ಸೆರೆ ತಿಳಿ ಬೇಗ ಮಲ್ಲಾಗ ಎಲ್ಲ ರಜೆಗೆ ಅಂಚೆ ಒಂದು ಬಾರಿ ಖುಷಿ ಜಾಲಿ ಹಿಡಿದಿದೆ ಅಂಚೆನೆ ಒಂಜಿ ಇಂಟ್ರೆಸ್ಟಿಂಗ್ ಒಂಜಿ ನಿಕ್ಲಿಗೆ ಒಂಜಿ ಗೇಮ್ ದೀವೊಂದುಲ್ಲೇನ ಗಿವ್ ಅವೇ ಐಟ್ ಯಾರು ನಿಕ್ಲಿಗೆ ಒಂಜಿ ಕರೆಕ್ಟ್ ಯಾನೊಂಜಿ ಕ್ವಶನ್ ಕೇಳ್ವೇನು ಐಟ್ ಕರೆಕ್ಟ್ ಆನ್ಸರ್ ಪನ್ನಕ್ಲಿಗೆ ಎನ್ನಲೆ ಕೊಡು ಆಣಲೆ ಗೌಡ ಪೊಣ್ಣಲೆ ಗೌಡ ಏರ್ ಪನ್ಪರ್ದಲ್ಲ ಕರೆಕ್ಟ್ ಆನ್ಸರ್ ಅಕ್ಲಿಗೆ ಎನ್ನಲೆ ಕೊಡು ಒಂಜಿ ಗಿಫ್ಟ್ ಉಪ್ಪುಂಡು ಶೋಕದೊಂಜಿ ಗಿಫ್ಟ್ ಆಣಲೆ ಗಂಡ ಆಣಲ ಅಂಚಿನನೇ ಟೈಪ್ದ ನಾನು ಗಿಫ್ಟ್ ಕೊರ್ಪೇನು ಲೇಡೀಸ್ ಟೈಪ್ದ ನಾನು ಗಿಫ್ಟ್ ಕೊರ್ಪೇನು ಏರ್ ವಿನ್ನ ಇರ್ತಲ್ಲ ಅಕ್ಕಲ ಒಂಜಿ ಮುಂಜಾನೆ ಎಂಕಿ ಇನ್ಸ್ಟಾಗ್ರಾಮಲ್ಲಿ ಬರ್ತದೆ ನಾನು ಇನ್ಸ್ಟಾಗ್ರಾಮದ ಏನು ಐ ಡಿ ಪಾಡ್ದಿಪ್ಪೇತ ಅಲ್ಪ ಬರ್ತದೆ ನಿಕ್ಲಿಗೆ ನಿಕ್ಲ ಅಡ್ರೆಸ್ ಕೊರ್ನ ನಿಕ್ಲ ಅಡ್ರೆಸ್ಗೆ ನಾನು ಆ ಒಂಜಿ ಗಿಫ್ಟನ್ನು ಕೊರಿಯರ್ ಮನ್ಪೇನು. ಸೊ ಕ್ವಶನ್ ದಾದಂದು ಪನ್ನಗ ಮುರಣಿ ಯಾನೊಂಜಿ ವೀಡಿಯೋ ಪಾಡ್ದೆ ಯಾನ್ ಏರಿಗ್ಲ ಹರ್ಟ್ ಮನ್ಪೂಜೆ ಆಂಡ ಇನಿ ಕೆಲದಕ್ಲೆನ ಹಣೆ ಬರ ಪನ್ಪಿನ ಒಂಜಿ ವೀಡಿಯೋ ಪಾಡ್ದೇನು ಆ ವೀಡಿಯೋ ಡ್ಯಾನು ಏತು ಸಲ ಸೊ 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 ಒಂದು ಪನ್ಪೆ ಎನ್ನ ಪಂಡ ಜಾಸ್ತಿ ನಿಕ್ಲು ತೂದೆ ಉಪ್ಪರು ಯಾನು ಸೊ ಒಂದು ಪನ್ಪಿನ ಅಪ್ಪೆ ಸುಪ್ಪುನೆನ್ನ ಬೊಕ್ಕೊಂಜಿ ಗೊತ್ತಾಂಡ ಅಂತ ಪನ್ಪೇನು ಗೊತ್ತಾಂಡ ಅಲ್ಲ ಇತ್ತೆಲ್ಲ ಹಿಂಗೆ ಪಂದ್ಕೊಂಡು. ಸೊ ಆ ಒಂಜಿ ವೀಡಿಯೋಡನ್ನು ಏತು ಸಲ ಸೋ ಪಂತೆ ಏತು ಸಲ ಗೊತ್ತಾಂಡ ಪಂತೆ ಈ ರಟ್ಟು ವರ್ಡ್ ಏತು ಸಲ ಪಂತೆ ಅಂದ್ರೆ ಎಕ್ಸಾಕ್ಟ್ ಏರು ಪನ್ಪರ್ತಿಲ್ಲ ಆಕಲ ಒಂದೇನು ಕಮೆಂಟ್ಸ್ ನಿಕ್ಲು ಪಾಡ್ಲೆ ನಾನು ಏತು ಸಲ ಪಂತೆ ಅಂದು ಕೌಂಟಿಂಗ್ ಮಂತದ್ದು ಪಂತೆ ಅಂದು ಪಾಡ್ಲೆ ಸೋ ಪಂಡ ಏತು ಸಲ ಪಂತೆ ಗೊತ್ತಾಂಡ ಪಂಡದ ಏತು ಸಲ ಪಂತೆ ಅಂದು ಐತೆ ಎದುರುಡೊಂಜಿ ನಿಕುಲು ನಂಬರ್ಸ್ ಪಾಡ್ಲೆ ಗೊತ್ತಾಂಡ. ಸೊ ಯಾನು ಉಜೇಲಕ ಏರು ಒಂದು ಅದು ಉಪ್ಪೇರು ಈಕ್ವಲ್ ಅದು ಉಪ್ಪಿರ್ತಲ್ಲ ಅಕ್ಲೆ ನಾನು ಹುಡಂಜಿ ವೀಡಿಯೋ ಐಕನ್ನೇ ಮನ್ಪೇನು ಅವಾಗ ನಿಕ್ಲೆ ದುಡ್ಡು ಲಾಟ್ರಿ ಮುಖಾಂತರವಾದ ಒಂಜಿ ಚೀಟಿ ತೆಪ್ಪೇನು ಫಸ್ಟ್ ಏರಿಗೆ ಬರ್ಪುಂಡುತ್ತಲ್ಲ ಅಕಲ ಅಡ್ರೆಸ್ನೇ ಇಂಕೊಂಜಿ ಇನ್ಸ್ಟಾಗ್ರಾಮ್ ಒಂಜಿ ನಿಕುಲು ಪಾಡ್ಲೆ ನಿಕ್ಲ ಆ ಒಂಜಿ ಅಡ್ರೆಸ್ಗೆ ಯಾನೊಂಜಿ ನಿಕ್ಲಿಗೆ ಎನ್ನಲೆ ಕೊಡೊಂಜಿ ಗಿಫ್ಟ್ ಕೊರ್ಪೇನು ಓಕೆ ಒಂದೊಂಜಿ ಸ್ಪೆಷಲ್ ಅಟ್ರಾಕ್ಷನ್. ಸೊ ನಿಕುಲು ಸರಿ ತೂಲೆ ಒಂಜಿ ಆ ಒಂಜಿ ವೀಡಿಯೋ ಯಾನ್ ಏರಿಗ್ಲ ಹರ್ಟ್ ಮಲ್ಪುಜೆ ಆ ಒಂಜಿ ವೀಡಿಯೋಡು ಸೋ ಪಂಪಿನ ವರ್ಡ್ ನಾನು ಏತು ಸಲ ಯೂಸ್ ಮಂತದೆ ಸೋ ಪಂಪಿನ ವರ್ಡ್ ದೆದೋಡು ನಿಕುಲು ಈತ್ ನಂಬರ್ಸ್ ಪಾಡೋಡು ಯಾನ ಏತು ಸಲ ರಿಪೀಟ್ ಮಂತದೆ ಗೊತ್ತಾಂಡ ಪಂಪಿನ ಈ ವರ್ಡ್ ನಾನು ಏತು ಸಲ ಯೂಸ್ ಮಾಡಿದೆ ಐತೆ ಎದುರುಡು ಈತ್ ನಂಬರ್ ಒಂದು ಪಾಡ್ಲಿ ಉಜೇಲಕ ಈಕ್ವಲ್ ಬತ್ತಿನ ನಾನು ಖಂಡಿತವಾಗ್ಲೂ ಲಾಟ್ರಿ ನಿಕ್ಲ ಮುಖಾಂತರ ಲಾಟ್ರಿ ದಿಕ್ಕು ನಾಲ್ಕು ಪುದರ್ ಪಾಡ್ದು ಏರಾಣಲ ಒಂಜಿ ಬತ್ತನಾಂಡ ಫಸ್ಟ್ ಬತ್ತನಾಂಡ ಅವೇ ಪುದರ್ಗೆ ಪ್ರೈಸ್ ಕೊಡ್ತೇನೆ ಓಕೆ ಗ್ಲಾಸ್ ದೀಪೆ
ಕೆಲದಕ್ಕೆ ಬಂದ್ಕು 369 ಟೆಕ್ನಿಕ್ ಉಂಟದ ಕೆಲದಕ್ಕೆ ಉದಾಸೀನ ಬಂದಿರ್ತಾರೆ ಒಂಜಿ ಮೇರು ಪಂಡೇರು ಕೊಂಚ ಪಂಡೇರು ಅದು ಬರೀ ಬರೇ ಕಾಂಡದ ಬರೀದಿಪ್ಪರಿಗೆ ಮಧ್ಯಾಹ್ನ ಉದಾಸೀನ ಯಾನ್ ಪಂಡೆ ಅಂಚ ಮನ್ಪೋಚಿ ಯಾಕಂದ್ರೆ ಒಳ್ಳೆ ಒಂಜಿ ನಮ್ಮ ಒಂಜಿ ವಿಷಯ ಕಂಪ್ಲೀಟ್ ಆಗೋಣ ಕಂಪ್ಲೀಟ್ ಫೋಕಸ್ ಕೊರೋಡು ಐತೆ ಆತು ಇದು ಪಾಸಿಟಿವ್ ಅದು ಏನು ನೋಡು ಅರ್ಧ ಮಾಡ್ಕೊಂತದ್ದು ರಿಸಲ್ಟ್ ಬರ್ಪುಜಿ ಕಂಪ್ಲೀಟ್ ಆದಾಯ್ತು ಫೋಕಸ್ ಕೊಟ್ಟು ನಾನು ಕಂಪ್ಲೀಟ್ ಆಗಿ ಫೋಕಸ್ ಕೊಡೋದು ಅರ್ಧ ಮಾಡ್ಕೊಂಡು ರಿಸಲ್ಟ್ ಬರ್ಪುಜಿ ಉದಾಸೀನ ಮಾಡ್ತಾರೆ ಕೆಲವೊಬ್ಬರು ಕಾಂಡೆ ಬರೀತಿರ್ತಾರೆ ಮಧ್ಯಾಹ್ನ ಮರತ್ತದೆ ಬಿಡ್ತಿರ್ತಾರೆ ಅವಾಗ ಕೂಡ ರಿಪೀಟ್ ಆಗಿ ನೀವು ಬರೆಯೋಡು 369 ಯಾನು ಹೊಸತಾದ ಏರು ಬರೋದಿಲ್ಲ ಕೂಡ ಸಬ್ಸ್ಕ್ರೈಬರ್ ಮಕ್ಕಳು ಏರು ಆ ಮ್ಯಾನಿಫೆಸ್ಟೋದ ಟೆಕ್ನಿಕ್ ಹೊಸತಾದ ಮಂತ್ರಿಲ್ಲ ಅಕ್ಲೆಗೆ ಫಸ್ಟ್ದ ಟೆಕ್ನಿಕ್ ಅವೇನೇ ಕೊಡ್ತೀನಿ 369 ಮಂತ್ಲಿ 369 ನಿಮಗೆ ಪಾಸ್ ಅಲ್ಲ ನಿಕ್ಲ ಒಂಜಿ ವಿಷಯ ಕುಲ್ಪಿಲ್ಲ ಬೊಕ್ಕ ನಿಕ್ಲು ಯಾನ್ ಕೊಡ್ಕೊಂಡು ಒಂಜಿ ಮೆಥಡ್ ನಿಕ್ಲಿಗೆ ಒಂದು ಟೆಕ್ನಿಕ್ ಬಂದ್ಕೊಳ್ಳಿ ಫಸ್ಟ್ದ ಆಟೋಮೇಷನ್ ನಿಕ್ಲಿಗೆ ಪಾಸ್ ಅಲ್ಲ ಬಟ್ ನೆಕ್ಸ್ಟ್ ದೆಟ್ ನಿಕ್ಲಿಗೆ ಒಂದು ಫಸ್ಟ್ ಬರ್ತದೆ ಎಸ್ ಟೆಂಪಲ್ ಹೆಣ್ಣಿನ ಆಂಡ್ ಗೊತ್ತಲ್ಲ ಫಸ್ಟ್ ದೆಟ್ಟೆ ನಿಕ್ಲಿ ಪಾಸ್ ಆಗಿನಲ್ಲ ನೆಕ್ಸ್ಟ್ ದ ಟೆಕ್ನಿಕ್ ನಿಕ್ಲಿಗೆ ಗೊತ್ತಾಗ್ತದೆ ಐಕೋಸ್ಕರ ಫಸ್ಟ್ ಬರ್ಕೊಳಕ್ಕೆ ಎಲ್ಲ ಕಂತೀನಿ 369 ಟೆಕ್ನಿಕ್ ಯೂಸ್ ಮಾಡ್ತೀನಿ ಐದು ನಿಕ್ಲಿಗೆ ಗೊತ್ತಾಗ್ತದೆ ಚೇಂಜಸ್ ವರ್ಕ್ನ ಕರೆಕ್ಟಾಗಿ ಗೊತ್ತಾಗ್ತದೆ ಅದು ಬೇಯ್ತಂದು ಎಡ್ಡೆ ಎಟ್ಟಿದ ಪರಿಮಳ ಬರೋದು ಮರಮಲ್ಲಿ ಎಟ್ಟಿಯದ ಎಂಕ್ ಸೀ ಫುಡ್ ಇತ್ತಿನಾಂಡೆ ಒಂತೆ ಜಾಸ್ತಿ ಒನಸು ಹೋಗ್ಕೊಂಡು ಕೋರಿದಾಕಿ ಇಷ್ಟ ಆಗ್ತದೆ ಚಪ ಚಪ್ಪ ಹಾಕಿ ತಿಂದು ತಿಂದು ಎಂಕ್ ಎಟ್ಟಿ ಜೆಂಜಿ ಬೊಂಡಸ್ ಅಷ್ಟು ಇಷ್ಟ ఒక ಮಟನ್ ಇಷ್ಟ ಅಂಚೆನಿತ್ತೆ ಎಟ್ಟಿದಾಂಡು ಸೂಪರ್ ಅದು ಭಾರಿ ಶುಕ್ ಆಗ್ತದೆ ಕೊಡಕ್ಕೆನಾದು ಭಾರಿ ಶುಕ್ ಆಗ್ತದೆ ನಾವು ಅಣ್ಣ ಟೊಮೆಟೊ ಪಾಡಿಯ ನೈಕ್ ಅಂಚ ಕೆಲದಕ್ಕೂ ತೂರೆ ಪೂರ ಪಾಡ್ಬೇರಿ ಅಣ್ಣ ಟೊಮೆಟೊ ಪಾಡಿಯಲ್ಲ ತೂರೆ ಬಣ್ಣ ಮತ್ತೆ ಚಪ್ಪೆಲ್ಲ ತ ಅಂಚ ಟೊಮೆಟೊ ಪಾಡಿಯ ಕಾಂಬಿನೇಷನ್ ಭಾರಿ ಶೋಕಂಡು ಉಂತ್ಲೆ ಮಿಕ್ಲಿ ತುಕ್ಕೋಯನು ಸೋನು ಇಡಬಲ್ಲಾಗೆ ಸಾರು ಒಂದು ಗಂಡ ಒಂಜಿ ಕತ್ತಲೆಲ್ಲ ಬರ್ಪುಣು ಕಜಿಪು ಈಚಿನಂಡ ಚಿಲ್ಲಿಪುರ ಮಂತ್ ನಾಡು ಟೇವಂತೆ ಹಾಪುಣು ಎನ್ನ ಕ್ಯಾಮರಾಮನ್ ಬತ್ತೆ ಎನ್ನ ಕ್ಯಾಮರಾಮನ್ ಬತ್ತೆ ಇಮ್ಯಾಗ ಒಂದು ಏತು ಸಮಯ ರಜನಿಕ್ ರಡ್ಡು ತಿಂಗಳು ರಜೆಗೆ ರಡ್ಡು ತಿಂಗಳು ಇಮೇಲ್ ನಡೀತನಲ್ಲ ಎಂಡ ಬಾತೇಜಿ ಬೇ ಇಮೇ ಹಂಚಿದರು ಮುಡುಕಲು ಒಂದು ಟುಕ್ಕು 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 ಒಂದು ಇಡೀ ದಿನ ಲ್ಯಾಪ್ಟಾಪ್ ಹುಡುಗ ಬಂದ್ವಿ ಮತ್ತೆ ಇಮೇ ಬಂತೆ ಎಂಚಾತಿಲ್ಲ ಒಂದು ಅಂಚ ಮೂಸರ ಮನೆ ಇವೆಲ್ಲ ಯಾವ ಮೀನದ ಪುಚ್ಚೆ ಮಲ್ಲ ಯಾತ ಯಾನ ಎಟ್ಟಿದಿನ ಪೇ ಮಲ್ಲ ಎಂಚಾತಿ ಮಲ್ಲ ಉಪ್ಪು ಶೋಕಾತನದ
ಈ ತಟ್ಟಿಡ್ ದೀಪೆ ಬಕಾಯನು ನಿಗ್ಲೆ ಒಂಜಿ ಸ್ಪೆಷಲ್ ಆಯ್ನ ಒಂಜಿ ಈ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಕೊಟ್ಪೇನು ದೆನ್ ಪೂರೆಲ್ಲ ಮಂತದುಲೆ ಪೂರೆಲ್ಲ ಹೆಲ್ಪ್ ಹಾಕೊಂಡು ವೆಯ್ಟ್ ಸೋನು ಪೂರ ಒಂದಿನ ತುಲೆ ಬಾರಿ ಶೋಕಾತು ಕೊಡಕ್ಕೆನ ಅದು ಇಟ್ಟಿದ ಕಜಪು ಬಾರಿ ಶೋಕಾತನು ಇಂಬಿ ಎನ್ನ ಇಲ್ಲೇ ಮಗಡ ಕ್ಯಾಮೆರಾ ಕೊರ್ನೊಂಡತೆ ಇಂಬಿ ಎನ್ನ ಬಾಯಿ ದೊಟ್ಟಿಗೆ ಕಂತದು ಕನಕ್ಕೆ ಬಾರಿ ಶೋಕಾತನು ಅಪ್ಪ ಬೆಚ್ಚು ಆಂಡ್ ನಾನು ಒಂಜಿ ಪಿದೆ ಬರ್ಪೇನು ನಿಕ್ಲಿಗೆ ಒಂಜಿ ಪರ್ಫ್ಯೂಮ್ದು ಒಂಜಿ ಹೊಸ ಟೆಕ್ನಿಕ್ ಒಂಜಿ ಪಂದು ಕೊರೊಂದುಲ್ಲೆ ಬಕ್ಕೊಂಜಿ ದಾದ ಗೊತ್ತನ ಪಂದ್ ಎತ್ತನು ಎನ್ನ ಮಗೆ ಮುರಣಿ ಬಸ್ಸಿಡ್ ಬರೋದು ಇತ್ತೆಗೆ ಎನ್ನ ಮಲ್ಲ ಮಗೆ ಅಪ್ಪಗ ಒಂಜಿ ಪುಂಜು ಇಮ್ಮೆನು ಕುಟ್ಟುದು ಪಾತೇರಿಗೆ ಪಾತೇದು ಪಂಡೇರಿಗೆ ನಿನ್ನ ಅಮ್ಮನ ವೀಡಿಯೋ ಪೂರೆ ಅನ್ನು ತೂಪೆ ಅಂದು ಪಂಡೇರಿಗೆ ಐಕ್ ಇಮ್ಮೆ ಬತ್ತು ಪಂಡೆ ಅಂಚೆನೆ ಮಸ್ತ್ ಖುಷಿ ಅಣ್ಣ ದಯಪಂಡ ಮುಲ್ಪಲ ಎಂಕ್ಲ ಊರುಡ್ಲ ಯಾನ್ ಊರು ಎರಡಲ ಯಾನ್ ಎನ್ನ ಯಾನ್ ಒಲ್ಪ ಉಪ್ಪುನ್ ಪಂಡದ ಮೆನ್ಷನ್ ಮಲ್ದು ಜನ ಊರು ಅಂಡ ಎಂಕಲ ಊರುಡ್ಲ ಏನನ್ನು ತೂದು ರೆಕಗ್ನೈಸ್ ಮಂತದ್ದು ಎನ್ನ ಮಗಡ ಪಾತೆರಿರತ್ತ ಮಸ್ತ್ ಖುಷಿ ಅಂಡು ಆರೆನ್ನ ಪೂರ ವೀಡಿಯೋ ತುಪ್ಪೇರಿಗೆ ಮುರಣಿದ ಬೀಚದಲ್ಲ ತೂಯರ್ ತೋಜುಡು ಅಂಚ ಎನ್ನ ಮಗನ ಪಾಪ ಗುರ್ತ ಪತ್ತದು ಆಯ್ಡ ಕುಟ್ಟುದು ಪಾತೆರಿರತ್ತ ಅವೇ ಒಂಜಿ ಮಸ್ತ್ ಖುಷಿ ಅಂಡು ಉಷಾ ಪಣ್ಣದ ಗ್ಯಾರ್ನ ಪುದರ್ ಮಸ್ತ್ ಥ್ಯಾಂಕ್ಸ್ ಈರೊಂಜಿ ಎನ್ನ ಮಗನ ರೆಕಗ್ನೈಸ್ ಮಂತದ್ದು ಒಂಜಿ ಲೆತ್ತದು ಪಾತೆರ್ದಿ ನನಗೆ ಗ್ರೇಟ್ ಅಂದು ಪನ್ನೋಡು ಅಂಚ ಮಸ್ತ್ ಖುಷಿ ಅಣ್ಣ ತುಲೆ ಎಂಕಲ ಈ ಊರುಡ್ಲ ಒಂಜಿ ಎನ್ನ ಫ್ಯಾನ್ಸ್ ಉಲ್ಲೇರಿಂದ ಆಂಡತ ತುಲೆ ಯಾನಿತ್ತೆ ನಿಕ್ಲಿಗೆ ಒಂಜಿ ಪರ್ಫ್ಯೂಮ್ ಟೆಕ್ನಿಕ್ ಪಂದು ಕೊರೊಂದುಲ್ಲೆ ಈ ಒಂಜಿ ಟೆಕ್ನಿಕ್ ವೆರಿ ಪವರ್ಫುಲ್ ಆದುಪ್ಪುಂಡು ಬಕ್ಕ ಯಾನು ಇತ್ತೆಲ್ಲ ಪನ್ಪೇನು ಒಂಜಿ ಪಾಸಿಟಿವ್ ಥಿಂಕ್ ಮಂತದೆ ಎಡ್ಡೆ ರಿಸಲ್ಟ್ ಬರ್ಪುಂಡು ಪಂಡದೆ ಯೂನಿವರ್ಸ್ದ ಮಿತ್ತು ಕಂಪ್ಲೀಟ್ ಅದು ಬಿಲೀವ್ ಮಂತದ್ದು ಮನ್ಪುಲೆ ಈ ಒಂಜಿ ಟೆಕ್ನಿಕ್ ಶುಕ್ರವಾರದ ದಿನಾಡ್ದು ಸ್ಟಾರ್ಟ್ ಮನ್ಪುಲೆ ಓಕೆ ತುಲೆ ಎನ್ನೊಂಜಿ ಫೇವ್ರೇಟ್ ಪರ್ಫ್ಯೂಮು ಕೆಲದಕ್ಕನ ಎಲ್ಲಿ ಒಂಜಿ ಪರ್ಫ್ಯೂಮ್ ಉಪ್ಪುಂಡು ಒಂದು ಸ್ಪ್ರೇ ಗೊತ್ತಾಣ ಪರ್ಫ್ಯೂಮು ಐತ ಮಿತ್ತಡು 1176 ಪಣ್ಣದು ಬರೆದುಪ್ಪುಡು ಫಸ್ಟ್ ಸ್ಟಿಕ್ ಮಂತದು ಉಪ್ಪುಡು ಗೊತ್ತಾಣ ಸೊ ನಿಕ್ಲ ಎಂಚಿನ ಅಫರ್ಮೇಷನ್ ಉಂಡು ನಿಕ್ಲ ಎಂಚಿನ ವಿಶ್ ಉಂಡು ಅವೇನು ಫಸ್ಟ್ ಒಂಜೇ ವಿಶ್ನು ಒಂದು ಮನ್ಪುಲೆ 25 ವಿಶ್ ಮನ್ಪೋಚಿ ಒಂಜೇ ವಿಶ್ನು ಮಂಡೆಡ್ದಿಲೆ ಬಕ್ಕ ಆ ಒಂಜಿ ವಿಶ್ದ ಮಿತ್ ಕಂಪ್ಲೀಟ್ ಅದು ಬಿಲೀವ್ ಮಂತದ ಆಯ್ ಬಕ್ಕ ಆ ಒಂಜಿ ಪರ್ಫ್ಯೂಮ್ನು ಕೈಟ್ ಬತ್ತದು ಯೂನಿವರ್ಸಿಡ ಪನ್ನೋಡು ನಮ್ಮ ಇಂಗ್ಲೀಷ್ ಕನ್ನಡಡು ಐ ಆಮ್ ರೆಡಿ ಫಾರ್ ಲಕ್ ಪ್ರಾಸ್ಪೆರಿಟಿ ಅಬಂಡೆನ್ಸ್ ಹ್ಯಾಪಿ ಲೈಫ್ ಥ್ಯಾಂಕ್ ಯು ನ್ಯೂಸ್ ಪನ್ನೋಡು ಓದಾಂಡ ಸೊ ಕನ್ನಡ ಡಾಂಡ ನಾನು ಸಕ್ಸಸ್ ಬರಲಿಕ್ಕೆ ಮತ್ತು ಹಣ ಸಂತೋಷ ನನ್ನ ಲೈಫಲ್ಲಿ ಬರಲಿಕ್ಕೆ ಎಲ್ಲವನ್ನು ನಾನು ಆಹ್ವಾನ ಮಾಡ್ತಾ ಇದ್ದೇನೆ ಧನ್ಯವಾದಗಳು ಯೂನಿವರ್ಸು ಪಂಡದು ಇಂಚ ಒಂಜಿ ಎನ್ನದು ಐಡ್ದಕ್ಕ ಅವೇನೊಂಜಿ ಪ್ಲೇಸ್ಡ್ ದೀವೊಡು ಐಡ್ದಕ್ಕ ವಿಶ್ ಮಂತದ್ದು ದೀಯರತ ಐಡ್ದಕ್ಕ ಒಂದು ವೀನಸ್ ಪ್ಲೇಸ್ ಗೊತ್ತಾಂಡ ಶುಕ್ರನ ಒಂದು ಇನ್ನೇನು ಇಂಚ ರಬ್ ಮಂತದು ಕೂಡ ನಿಕುಲು ಅವೇನು ಪತ್ತನಾಗ ಇಂಚ ವಿಶ್ ಮಂತರ್ತುಲ ಅವೇನೇ ಕೂಡ ರಿಪೀಟ್ ಮನ್ಪೊಡು ಮುಂದಿನ ಇಂಚ ಈತೆ ಸ್ಪ್ರೇ ಮಂತಾರತ ಇಂಚ ಮಂತದು ಐತೊಂಜಿ ಪರ್ಫ್ಯೂಮ್ದೊಂಜಿ ಸ್ಮೆಲ್ಲನ್ನು ದೆತ್ತನು ಕೂಡ ಅವೇ ವಿಷನು ಕೂಡ ಪನ್ನೆ ಐ ಆಮ್ ರೆಡಿ ಫಾರ್ ಲಕ್ ಪ್ರಾಸ್ಪೆರಿಟಿ ಹ್ಯಾಪಿನೆಸ್ ಇನ್ ಮೈ ಲೈಫ್ ಥ್ಯಾಂಕ್ ಯು ನ್ಯೂಸ್ ಪಂಡದು ಐಡ್ದಕ್ಕ ಆ ಒಂಜಿ ಪರ್ಫ್ಯೂಮನ್ನು ನಿಕ್ಲೆಗ್ ಯೂಸ್ ಮನ್ಪೊಲಿ ಸೊ ನೆಟ್ಟಲ ಒಂಜಿ ಆಪುನಂಚಿನ ಒಂಜಿ ಚೇಂಜಸ್ ತುಲೆ ಆ ನಂಬರ್ ದೆಪ್ಪೊಚ್ಚಿ ಐಟ್ ಎಪ್ಪಡು ಆ ಪರ್ಫ್ಯೂಮ್ ದೆಪ್ಪಡು ಪರ್ಫ್ಯೂಮ್ ಎಂಡ್ ಆದುಪ್ಪುನಗ ನಿಕಲ್ನ ಆ ಒಂಜಿ ವಿಶ್ಲ ಕಂಪ್ಲೀಟ್ ಆದು ಫುಲ್ಫಿಲ್ ಆದುಪ್ಪುಂಡು ಸೊ ಒಂದು ಪೂರೆಕ್ಲ ಹೆಲ್ಪ್ಫುಲ್ ಆದುಪ್ಪುಂಡು ಕೆಲದಕ್ಲಿಗ್ ಕಾಸದ ಪ್ರಾಬ್ಲಮ್ ಉಪ್ಪುಂಡು ಕೆಲದಕ್ಲಿಗ್ ಪ್ರೀತಿಡ್ ಪ್ರಾಬ್ಲಮ್ ಉಪ್ಪುಂಡು ಕೆಲದಕ್ಲಿಗ್ ಹ್ಯಾಪಿನೆಸ್ಗೆ ಕೊರತೆ ಉಪ್ಪುಂಡು ಸೊ ಒಂದು ಪೂರೆಕ್ಲ ಒಂಜೆ ಸೊಲ್ಯೂಷನ್ ಪಂಡ ಈ ಒಂಜಿ ಪರ್ಫ್ಯೂಮ್ದ ಟೆಕ್ನಿಕ್ ಒಂದೇನೊಂಜಿ ಮಂತ್ ತೂಲೆ ನಿಕ್ಲೆಗ್ ಐಡ್ದಕ್ಕ ರಿಸಲ್ಟ್ ಬತ್ತಿವಕ್ಕ ಎನ್ನನೇ ಒಂಜಿ ಕಮೆಂಟ್ಸ್ ಬತ್ತು ಪನ್ನೆ ಎಸ್ ಎಂಕ್ಲೆಗ್ ರಿಸಲ್ಟ್ ಬತ್ತನಂದು ಒಂದೇನೊಂಜಿ ಪಾಸಿಟಿವ್ ಥಿಂಕ್ ಮಂತದ್ದು ಬರ್ಪಿನ ಶುಕ್ರವಾರಡ್ದು ಇಂಚಿ ಮನ್ಪೆರೆ ಸ್ಟಾರ್ಟ್ ಮನ್ಪುಲೆ ಓಕೆ ಐಡ್ದಕ್ಕ ಈ ಒಂಜಿ ಒಂದೇನು ನೆನಪು ಬರೋಡಾಂಡ ನಿಕುಲು ಈ ಒಂಜಿ ವೀಡಿಯೋನು ನಿಕ್ಲೆಗೆ ಶೇರ್ ಮನ್ಪುಲೆ ನೆಕ್ಸ್ಟ್ ದ ಶುಕ್ರವಾರಡ್ದು ಸ್ಟಾರ್ಟ್ ಮನ್ಪುಲೆ ಈ ಒಂಜಿ ಟೆಕ್ನಿಕ್ನು ಅಪ್ಪಗಾಂಡ ನಿಕ್ಲೆಗ್ ಅಲ್ಪ ಎಲ್ಲ ಶುಕ್ರವಾರದ ಪಕ್ಕ ಸ್ಟಾರ್ಟ್ ಮನ್ಪೆರೆ ನೆನಪಾಪುಂಡು ನಿಕ್ಲೆಗ್ ಇಜಿ ನನ್ನ ನೆನಪಾಪುದು ಯಾನು ನೀನು ಇದಾದ ಪಂದು ಕೊಡ್ತೆ ಅಂದು ಪಂಡದು
ಬೊಕ್ಯಾನ್ ಪೂರೆಗ್ಲ ಪನ್ಪುನು ಫಸ್ಟ್ ಬತ್ತಿನಕ್ಲೆಗ್ 369 ಟೆಕ್ನಿಕ್ ಫಸ್ಟ್ ಮನ್ಪೆರಂದು ಪನ್ಪಿನಿ ಐಟ್ ನಿಕ್ಲೆಗ್ ಚೇಂಜಸ್ ಗೊತ್ತಾಪುನು ಎಂಚಿನ ಚೇಂಜಸ್ ಬರೋದುಂಡು ಪಂಡದು ಕೆಲದಕ್ಲಿಗೆ 21 ದಿನಟು ಚೇಂಜಸ್ ಬತ್ತಜಿನಂಡ 45 ಡೇಸ್ಗೆ ಪೋಸ್ಟ್ಪೋನ್ ಮನ್ಪುಲೆ ಅಲ್ಪಡ್ದೆ 21 ಹಿಡ್ದೆ ಕಂಟಿನ್ಯೂ ಮನ್ಪುಲೆ ಓಕೆ. ಸೊ ನೆತ್ತ ಬಗ್ಗೆ ನನಲಾತ ಕಂಪ್ಲೀಟ್ ಆದ ಡೀಟೇಲ್ ದೇತುನೋಡಾಂಡ ಒಂಜಿ ಇನ್ಸ್ಟಾಗ್ರಾಮದ ಒಂಜಿ ಐಡಿಯಾನು ಮೆನ್ಷನ್ ಮಂತದುಪ್ಪೆ ಡಿಸ್ಪ್ಲೇಡ್ ಅಲ್ಪ ಬತ್ತದು ನಿಕ್ಲೆಗೆ ಏನಂಡ ದಾದಲ ಕ್ವಶನ್ ಕೇನುಲಿ ಓಕೆ. ಇನ್ನು ಆಂಡ್ ಎನ್ನ ಅಡಿಗೆ ಪುರಾಂಡ್ ಅಂಚನೆ ನಿಕ್ಲೆಗೆ ಒಂಜಿ ಒಂದು ಮ್ಯಾನಿಫೆಸ್ಟೇಷನ್ ಹೊಸತ್ತೊಂಜಿ ಟೆಕ್ನಿಕ್ದ ನಂಬರ್ಲ ಕೊರಿಯೆ ಅಂಚ. ಸೊ ಇನ್ನಿತ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪುಜಿ. ಅಂಚೆನೆ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೆನಲ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.